ದುರ್ಗಾ ಪರಮೇಶ್ವರ ದೇವಸ್ಥಾನ ಶಿವಪುರ ಕುಂಪಲ ಈ ಬಾಗಡು ಮಸ್ತ್ ವರ್ಷದಿಂಚಿ ಶಿವರಾತ್ರಿ ಜಾತ್ರಾ ಮಹೋತ್ಸವನ ಶಿವರಾತ್ರಿ ಉತ್ಸವನ ಈ ಊರ್ದ ಒಂಜಿ ಪೆರ್ಮೆದ ಪರ್ಬ ಅದು ಆಚರಣೆ ಮಲ್ತೊಂದು ಬತ್ತನಂಚನ ಶ್ರೀ ದುರ್ಗಾ ಪರಮೇಶ್ವರ ದೇವಸ್ಥಾನ ಕುಂಪಲ ದೇಶದ ಉರ್ಮೆಲ ಶಿವನ ರಾತ್ರದ ಹೊರತು ಜಾಗರಣೆ ಮಲ್ಪನಂಚನ ಶಿವನ ಆರಾಧನೆ ಮಲ್ಪನಂಚನ ಒಂಜಿ ದಿನ ಇತ್ತನ ನಿತ್ಯ ನಿರಂತರ ಶಿವನ ನೆನಪಿತ್ತನಲ್ಲ ಅನ ರಾತ್ರಿ ಪೂರ್ತಿ ಶಿವನ ಆರಾಧನೆ ಮಲ್ಪನಂಚನ ಒಂಜಿ ದಿನ ಇತ್ತನ ಅವು ಶಿವರಾತ್ರಿ ಮಹೋತ್ಸವಗೆ ಇನ್ನಿದ ಈ ಒಂಜಿ ನಮ್ಮ ದುರ್ಗಾ ಪರಮೇಶ್ವರ ಕ್ಷೇತ್ರದ ಈ ಊರುಡು ಶಿವ ಧ್ಯಾನನ ಮಲ್ಪನಂಚನ ಒಂಜಿ ಸಂದರ್ಭ ನಮ್ಮ ಮಾತೆರ್ಲ ಅವಕಾಶನ ಬಳಸುನಂಚನ ಅವಕಾಶ ಪಾಲ್ದೆತೊಂದಂಚನ ಒಂಜಿ ಸಂದರ್ಭ ನಮ್ಮ ಮಾತೆರ್ಲ ಸೇರುವಂದ ಅಚ್ಚರಿ ಹತ್ರ ಇಂಥ ಈ ಕಾರ್ಯಕ್ರಮದ ಬತ್ತೆ ಸೇರಿನಂಚನ ಗಣ್ಯರ್ನಕ್ಲ ಸೇರಿಡಿಗೆ ಒಂಜಾತು ವಿಚಾರಧಾರೆನು ಒಂಜಾತು ಸಮಾಜ ಕೊರ್ಪನಂಚನ ಚಿಂತನೆನು ನಮ್ಮ ಮಾತೆರ್ಲ ಎಡ್ಡೆಪುಡು ಪಡೆವನುಗ ಪನ್ಪನ ಆಶಯದ ಹೊರಟು ದುರ್ಗಾ ಪರಮೇಶ್ವರ ಕ್ಷೇತ್ರ ಶಿವಪುರದ ಈ ಒಂಜಿ ಮಹಾಶಿವರಾತ್ರಿ ಬೊಕ ಕುಂಪಲ ರಥೋತ್ಸವ 2022 ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಇತ್ತನೆ ಅವೇತೋ ಕಾರ್ಯಕ್ರಮ ನಿಖಲ್ ಮಾತೆರ್ಲ ನೃತ್ಯ ಕಾರ್ಯಕ್ರಮ ಅವೆಲ್ಲಕನೆ ಕಾಂಡೇರ್ದ ಆರಂಭ ಏನಂಚಿನ ಭಜನಾ ಕಾರ್ಯಕ್ರಮ ಅಂಚನೆ ವೈದಿಕ ವಿಧಿವಿಧಾನ ಮಾತೆಡ್ಲ ಪಾಲ್ದೆತೊಂದು ಅಂಚನೆ ಅನ್ನ ಸಂತರ್ಪಣ ಸೇವಾದಿ ಕಾರ್ಯಡ್ಲ ಮಾತೆಡ್ಲ ಪಾಲ್ದೆತೊಂಡು ನಮ್ಮ ಉಡಲಗ ಚಿಂತನೆ ಕೊರಪುನಂಚಿನ ಧರ್ಮ ಸಭೆಗೆ ಬೋಡದ ನಮ್ಮ ಈ ಚಾಬಡಿನ ಅಟ್ಟನೆ ಮಂತೊಂದುಲ್ಲ ಇಂಥ ಈ ಒಂದು ಕಾರ್ಯಕ್ರಮದ ಸಮಾರಂಭದ ಗುರ್ಕಾರ್ಮನ ವಹಿಸುವ ಪುನಂಚನ ಶ್ರೀ ಸತೀಶ್ ಕುಂಪಲ ಗುರುಕಾರ್ ಶ್ರೀ ಬಾಲಕೃಷ್ಣ ಮಂದಿರ ಕುಂಪಲ ಸಮಾರಂಭದ ದೀಪ ಅರ್ಲಾಯರ ಪುನಚನ ಶ್ರೀ ಪ್ರಸಾದ್ ರೈ ಕಲ್ಲಿಮಾರ್ ಗುರುಕಾರ್ ಉಲ್ಲಾಲ್ತಿ ಅಮ್ಮನವರ ದೈವಸ್ಥಾನ ಬೊಲ್ಮ ಕೊನಾಜೆ ಮುಖ್ಯ ಭಿನ್ನರಾದ ಶ್ರೀ ಗಣೇಶ್ ಕೊಲ್ಯ ಕಾರ್ಯಾಧ್ಯಕ್ಷರು ಶಾರದಾ ಮಹೋತ್ಸವ ಕಟ್ಟಡ ಸಮಿತಿ ಕೊಲ್ಯ ಶ್ರೀ ನಾರಾಯಣ್ ಬಿ ಗುರುಕಾರ್ ಕೊರಗತನಿಯ ಸೇವಾ ಸಮಿತಿ ಕೆರೆಬೆಲಗುಡ್ಡೆ ಶ್ರೀ ಪುರುಷೋತ್ತಮ ಕಲ್ಲಾಪುರ್ ಸ್ಥಾಪಕ ಟ್ರಸ್ಟಿ ಶ್ರೀ ಸಾಯಿ ಪರಿವಾರ್ ಟ್ರಸ್ಟ್ ರಿಜಿಸ್ಟರ್ ತೊಕ್ಕೊಟ್ಟು ಶ್ರೀ ಸತೀಶ್ ಭಟ್ನಗರ ಪ್ರಧಾನ ಕಾರ್ಯದರ್ಶಿ ಜೈವೀರ ಮಾರುತಿ ವ್ಯಾಯಾಮ ಶಾಲೆ ಭಟ್ನಗರ ತೊಕ್ಕೊಟ್ಟು ಇಂಚಿತ್ತಿ ಪ್ರಮುಖರೇನು ನಮ್ಮ ದೇವಸ್ಥಾನದ ಪದಾಧಿಕಾರಿಗಳಿಗೆ ಮಿತ್ತ ಚಾವಡಿಗೆ ಎದುಕೊಡು ಪಣ್ಣದ ವಿನಂತಿ ಬಂತಂದಿಲ್ಲ ಇಂಥ ಈ ಒಂದು ಸಭೆ ಲೇಸಿಗೆ ಪಾಲ್ದೆತ್ತೊಂದಂಚಿನ ಅತಿಥಿ ಭಿನ್ನೇರ್ನಕ್ಲಿ ಮಾತಿಲ್ಲ ವೇಲಕನೆ ಉಳ್ಳಾಲ ಧನ್ವಂತರಿ ಆಯುರ್ವೇದಿಕ್ ಶಾಲೆದ ಶ್ರೀ ಗಣೇಶ್ ಪಂಡಿತ್ ಮೇರ್ಲ ಮಿತ್ತ ಚಾವಡಿಗೆ ಮತ್ತು ಸೇರಡು ಪಣದು ಭಿನ್ನಾಯ್ತ ಮಂತಂದಿಲ್ಲ ರಡ್ಡೇಟ್ ಯೋಜಿ ದೇವಸ್ಥಾನ ಲಕ್ಕುದುಂತುದು ಪುನರಪಿ ಜೀರ್ಣೋದ್ಧಾರ ಆದ 5 ಬೊಕ್ಕ 16 ವರ್ಷದ ಬೊಕ್ಕ ಬ್ರಹ್ಮಕಲಶ ಮಲ್ಪನಂಚನ ನಮ್ಮ ಕಟ್ಟುಪಾಡು ತುಳುವನಾಡದ ಸಂಪ್ರದಾಯ ವೈದಿಕ ವಿಧಿವಿಧಾನ ಬತ್ತನಂಚನ ಸಂಪ್ರದಾಯ ಅಂಚನೆ ಹತ್ರ 2022 ನನ್ನ 1 ವರ್ಷ ಮಾತ್ರ ಒಪ್ಪನಿ 2024 ವರ್ಷಡು ಕೂಡ ಬ್ರಹ್ಮಕಲಶೋತ್ಸವ ಪ್ರತಿಷ್ಠಾ ಬ್ರಹ್ಮಕಲಶೋತ್ಸವದ ಸಂಭ್ರಮಡು ದುರ್ಗಾ ಪರಮೇಶ್ವರ ಕ್ಷೇತ್ರ 2024 ಸಂಭ್ರಮಡು ಮೆರೆಯಾರುಂಡು ಅಂಚಿತ್ತಿ ಕಾರ್ಯಕ್ರಮಕ್ಕೆ ಒಂಜಿ ಅಡಿಪಾಯ ಅದು ಶಿವರಾತ್ರಿ ಜಾತ್ರಾ ಮಹೋತ್ಸವನು ವೈದಿಕ ವಿಧಿವಿಧಾನದ ಅದುಪು ಭಜನದ ಮೂಲಕ ಅದುಪು ಮಾತ ವಿದಾಟ್ಲ ನಮ್ಮ ಇನಿ ಈ ವರ್ಷದ 2022 ವರ್ಷನ ಮೂಜಿದಿಂತ ಕಾರ್ಯಕ್ರಮದ ಅಟ್ಟನೆ ಮಲ್ಪನಂಚನ ಕಾರ್ಯಕ್ರಮ ಇನಿ ಕಾಂಡೇರ್ದೆ ದೇವತಾ ಪ್ರಾರ್ಥನೆ ಅದು ಸ್ಥಳ ಸುದ್ದಿ ಅದು ಅವೆಲ್ಲಕನೆ ನಂದಾದೀಪ ಅರ್ಲಾದು ವಿವಿಧ ಭಜನಾ ಮಂಡಳಿದ ಭಜನಾ ಸೇವೆ ಅದು ಮಧ್ಯಾಹ್ನ ಅನ್ನ ಸಂತರ್ಪಣದ ಸೇವೆ ಅದು ಬಯ್ಯದ ಪೊರ್ತುಗು ಒಂಜಾತ್ ಪ್ರತಿಭೆಲೆಗೆ ಅವಕಾಶ ಕೊರ್ಪುನಂಚಿನ ನೃತ್ಯ ಕಾರ್ಯಕ್ರಮದ ಹೊರಟು ಐತೊಟ್ಟುಗು ನಮ್ಮ ಧಾರ್ಮಿಕ ಚಿಂತನೆ ಕೊರ್ಪ ಧಾರ್ಮಿಕ ಸಭೆಲೇಸನ ಅಟ್ಟನೆ ಮಲ್ಪನಂಚಿನ ನಮ್ಮ ಶುಭ ಗಳಿಗೆ ನಮ್ಮ ಮಾತೆಲ್ಲ ಸೇರೊಂದ ಬಯ್ಯದ ಈ ಒಂಜಿ ಗುದೋಲಿ ಮುಹೂರ್ತ ನಮ್ಮ ಮಾತೆಲ್ಲ ಈ ಪುರ್ತುಡು ಸೇರೊಂದ ನಮ್ಮನ್ನು ಮಾತೆಲ್ಲ ಮೋವೆದ ಜಕ್ಕೆಲ್ಡು ತಾಂಕೊಂದು ಅಮೃತದ ಸಿರಿಮೆರೆ ಕೊರ್ದು ತಾಂಕಂಡ ತಮ್ಮಲೆ ಪೆದ್ದಂಡ ಅಪ್ಪೆ ಬಣ್ಣದು ನಮ್ಮನ್ನು ಮಾತೆಲ್ಲ ಕಾಪುದಿದ್ದು ಕಾತದ್ದು ಬತ್ತನಂಚಿನ ತುಳುವನಾಡದ ಮಾತಾ ದೈವ ಶಕ್ತಿಲೆಗಳ ಉಡಲ ಒಜ್ಜಿ ಮನಸಾರೆ ಪ್ರಾರ್ಥನೆ ಮಲ್ತೊಂದು ಈ ಮನ್ನಡ ನಿಲಯನಂಚಿನ ದುರ್ಗಾ ಪರಮೇಶ್ವರ ದೇವರನ್ನು ಪ್ರಾರ್ಥನೆ ಮಲ್ತೊಂದು ಮಾಗನದ ಒಡೆಯ ಸೋಮನಾಥ ದೇವರಿಗೆ ಕಟೀಲ್ ದಪ್ಪೆ ಉಳ್ಳಾಲ್ ದಿಗು ಪುರಲ್ ದಪ್ಪೆ ರಾಜರಾಜೇಶ್ವರಿಗೆ ತರೆತಗ್ಗಾದು ತುಳುವನಾಡದ ಮಣ್ಣುಡು ಪುನಂಚಿನ ಮಾತಾ ದೈವ ದೇವರೆಲ್ಲ ಸುಗಿತೊಂದು ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ಕೊರೋದಿಲ್ಲ ಆದಿ ಪೂಜಿತ ಆದಿ ಬಂದಿತ ಗಣಪತಿನ ಸ್ತುತಿತ ಹೊರಟು ನಿಖಲ ದುಂಬು ಬರಂದು ಪುನಂಚನ ಪೊಣ್ಣು ಮಗಳು ವಂದಿತ ಬದದು ಪ್ರಾರ್ಥನೆ ನಡಪಾದ ಕೊರಡು ಭಿನ್ನಾಯ್ತ ಶ್ರೀ ವಿಘ್ನರಾಜಂ ಭಜೆ ಶ್ರೀ ವಿಘ್ನರಾಜಂ ಭಜೆ ಶ್ರೀ ವಿಘ್ನರಾಜಂ ಭಜೇಹಂ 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 ಭಜೆ ತಮಿಹ ಶ್ರೀ ವಿಘ್ನರಾಜಂ ಭಜೆ ಸಂತತಮಹಂ ಕುಂಜರಮುಖಂ
शङ्करिसुतं तमिह श्रीविघ्नराजं भजे सन्ततमहं दन्तिकुञ्जरमुखम् अन्तकान्तकसुतं तमिह श्रीविघ्नराजं भजे श्रीविघ्नराजं भजे कनककीयूरहारावलीदलितगम्भीरगौरगिणि शोभं स्तु शोभं कामादिभयभरितमूढमदकलकलुषकण्ठितमकण्ड प्रतापं सनकसुखनारदपतञ्जलिपराशर मतङ्गमुनिसङ्ग सल्लापं सत्यपरमब्जनयन प्रमदमुक्तिकरतत्त्वमसि नित्यनिगमादिस्वरूपं श्रीविघ्नराजं भजे श्रीविघ्नराजं भजे श्रीविघ्नराजं भजेऽहं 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 भजे तमिह श्रीविघ्नराजं भजे ಭಜಿ ಪೂಜೆ ಅತ್ತು ಆತನ ರಾತ್ರಿ ಅತ್ತು ಶಿವರಾತ್ರಿ ಪಂಡ ಶಿವನ ಜಾಗರಣೆ ಅದು ಕತ್ತಲಿನ ದೂರ ಮಂತದ್ದು ಬೊಲ್ಪುನ್ ನಮ್ಮ ಉಡಲ್ಗು ದಿಂಜವನ ಜನ ಒಂಜಿ ದಿನನೇ ಶಿವರಾತ್ರಿ ಎಂದು ಹಿರಿಯಕ್ಕಳು ಪಂತೇರು ಐದು ಬಾರಿ ಮಲ್ಲ ಅರ್ಥ ಉಂಡು ಅವು ಶಿವನ ಡಮರ ಆದುಪ್ಪು ಶಿವನ ತ್ರಿಶೂಲ ಆದುಪ್ಪು ತೆರಡುಪ್ಪುನ ಜನ ಗಂಗೆ ಆದುಪ್ಪು ಸೊಂಟ ಕಟ್ಟಿನಂಚಿನ ಜಿಂಕೆದ ಚರ್ಮ ಆದುಪ್ಪು ಮಾತೆಗಳ ಅರ್ಥವಾಯಿನಂಚಿನ ಅರ್ಥ ಎತ್ತದೇ ನಮ್ಮ ಶಿವರಾತ್ರಿನ ಆಚರಣೆ ಮಲ್ತೊಂದು ಬರ್ತೀನಿ ಅಚ್ಚನ ಹತ್ರ ಇನಿ ದುರ್ಗಾ ಪರಮೇಶ್ವರ ಕ್ಷೇತ್ರ ಎಲ್ಲ ಅವೇತೋ ಕಾರ್ಯಕ್ರಮ ಅಟ್ಟನೆ ಮಲ್ಪನ ಮೂಲಕ ದಿನನಿತ್ಯಲ ಪೂಜೆ ಪುರಸ್ಕಾರದ ಒಟ್ಟಿಗೂ ಸೋಮವಾರದಾನಿ ವಿಶೇಷ ಪೂಜೆ ಶುಕ್ರವಾರದಾನಿ ವಿಶೇಷ ಪೂಜೆ ಅಂಚನೆ ಸತ್ಯನಾರಾಯಣ ಪೂಜೆ ಆದಪ್ಪು ಶನಿ ಪೂಜೆ ಆದಪ್ಪು ಅವೆಲ್ಲಕನೆ ನವರಾತ್ರಿ ಪೂಜೆ ಆದಪ್ಪು ಮಾತೆಲ್ಲ ವಿಧಿಬತ್ತಾದ ಧಾರ್ಮಿಕ ನಂಬಿಕೆಲ್ಲದ ಆಧಾರಡು ಮಲ್ತೊಂದು ಜನ ಕ್ಷೇತ್ರ ಎತ್ತನ ಈ ಕ್ಷೇತ್ರದ ದುರ್ಗಾ ಪರಮೇಶ್ವರ ಕ್ಷೇತ್ರ ಪಡೆಯರೆ ಬಾರಿ ನಮಗೆ ಪೆರ್ಮೆ ಆಪುಂಡು ಆಯ್ತಾ ಮುತಾಲಿಕೆಯನ್ನು ವಹಿಸೊಂದು ಬಾರಿ ಯಥವತ್ತಾದ ಧಾರ್ಮಿಕಗೆ ಚ್ಯುತಿ ಬರಂದಿಲ್ಲಕ ಧಾರ್ಮಿಕಗೆ ನಂಬಿಕೆದ ಆಧಾರಡು ವೈದಿಕ ನಂಬಿಕೆದ ಆಧಾರಡು ಆಯ್ತಾ ಅನುಷ್ಠಾನ ಮಲ್ತೊಂದು ಬತ್ತನಂಚನ ಭವಾನಿ ಶಂಕರ್ ಶಾಂತಿ ಮೇರ್ನ ನೇತೃತ್ವಡು ಈ ನಡಪುನಂಚಿನ ವಲ್ಲ ಮಾತ ಕಾರ್ಯಕ್ರಮಡ್ಲ ಈ ಒಂಜಿ ಪಾಲ್ದೆತ್ತೊಂಚನ ನಿಕ್ಲ ಮಾತೆರೆಲ್ಲ ಒಂಜಿ ಸೇರಿಗೇಡು ಇಂಥ ಈ ಒಂಜಿ ಶಿವರಾತ್ರಿ ಜಾತ್ರಾ ಮಹೋತ್ಸವದ ಸಂಭ್ರಮಡು ಸೇರಿನಂಚನ ಮಾತ ಬಿನ್ನೆರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಪೊರ್ಲು ಪೊಲಿಕೆಡಿ ಎದುಕು ಪಡೆದು ಶ್ರೀ ಮೋಹನ್ ಶೆಟ್ಟಿ ಮೇರಡ ವಿನಂತಿ ಮಂದೊಂದಿಲ್ಲ ನಮ್ಮ ರಡ್ಡೆಡ್ ನಡತಂಚಿನ ಬ್ರಹ್ಮಕಲಶ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ಯಶಸ್ವಿಯಾದ ಕೆಲಸ ಮಂತನಾರು ಈ ದೇವಸ್ಥಾನದ ಒಂಜಿ ಓರ್ವ ಹಿತೈಷಿ ಭಕ್ತಿಯಾದ ಪುನಂಚನ ಶ್ರೀ ಮೋಹನ್ ಶೆಟ್ಟಿ ಬತ್ತಿಂಚಿ ಮಾತ ಬಿನ್ನೆರೆಲ್ಲ ಎದುಕೊಂಡು ಪಡೆದು ಭಿನ್ನಾಯ್ತ ಮಂತಂದಿಲ್ಲ ಶ್ರೀ ದುರ್ಗಾ ಪರಮೇಶ್ವರ ಕ್ಷೇತ್ರ ಶಿವಪುರ ಕುಂಪಲ ಇತ ಶಿವರಾತ್ರಿ ಉತ್ಸವ ಅಂಚನೆ ಜಾತ್ರಾ ಮಹೋತ್ಸವದ ಈ ಸಭಾ ಕಾರ್ಯಕ್ರಮದ ದೀಪ ಪ್ರಜ್ವಲನ ಮಲ್ಪರ ವೈದ್ಯಂಚಿನ ಪ್ರಸಾದ ರೈ ಕಲ್ಲೆಮಾರ್ ಅಧ್ಯಕ್ಷರೇ ಉಲ್ಲಾಲ್ತಿ ಅಮ್ಮನವರ ದೇವಸ್ಥಾನ ಬುಲ್ಮ ಹೊಸಮನೆ ಕೋನಾಜೆ ಅಂಚನೆ ಬೇತೆ ಬೇತೆ ಸಾಮಾಜಿಕ ಧಾರ್ಮಿಕ ಬೇತೆ ಬೇತೆ ಚಟುವಟಿಕೆ ಭಾಗವಹಿಸಿದ್ದು ಈ ಭಾಗಗಳು ಮಾತ ಸೌಹಾರ್ದದ ಒಂಜಿ ಕೂಟನ್ನು ಕಟ್ಟದು ಮಾತ ಜಾತ್ ಸರ್ವ ಜಾತಕಲ್ಲ ಒಟ್ಟಿಗೆ ಪಡು ಸೌಹಾರ್ದ ರೂಪಡು ಪುನಃ ಪ್ರಯತ್ನ ಬೈದೆನಚಿನ ಪ್ರಸಾದ ಕಲ್ಲಿಮಾರು ಅರೇನು ದೇವಸ್ಥಾನದ ಬರೋದು ಅಂಚನೆ ಸೇವಾ ಸಮಿತಿ ಬರೋದು ಹೃತ್ಪೂರ್ವಕವಾದ ಸ್ವಾಗತ ಮಾಡ್ತದೆ ಈ ಕಾರ್ಯಕ್ರಮದ ಉಪಸ್ಥಿತರಿಪುನಂಚನ ನಮ್ಮ ಶ್ರೀ ಪ್ರಸಾದ್ ರೈ ಕಲ್ಲಿಮಾರ್ ಮೇರೆನು ದೇವಸ್ಥಾನದ ಪ್ರಮುಖರಂಚನ ಗಂಗಾಧರ್ ಕುಜುಮದೆ ಮೇರೆ ಶಾಲು ಬೊಕ್ಕ ನೆಪದ ಕಾಣಿಕೆ ಕೊಡದು ಗೌರವ ಮಲ್ಪಡ್ಕೊಂಡು ವಿನಂತಿ ಆಧ್ಯಾತ್ಮಿಕ ಧಾರ್ಮಿಕವಾದ ಕಾರ್ಯಕ್ರಮದ ಗೋಕರ್ಮೇಶ್ವರನಾರು ಸತೀಶ್ ಕುಂಪಲ ಬಹುಶಃ ಈ ದೇವಸ್ಥಾನ ಜೀರ್ಣೋದ್ಧಾರಣಗ ನೆತ್ತ ಜೀರ್ಣೋದ್ಧಾರ ಸಮಿತಿ ಅಧ್ಯಕ್ಷರಾದ ಬಾರಿ ಪೊರ್ಲುದ ದೇವಸ್ಥಾನ ಕಟ್ಟದು 10 ವರ್ಷ ಆಂಡು ಎತ್ತ ಅಧ್ಯಕ್ಷರ ಅಂಚೆನೆ ಬಾಲಕೃಷ್ಣ ಭಜನಾ ಮಂದಿರದ ಅಧ್ಯಕ್ಷರಾದುಲ್ಲೇರು ಅಂಚೆನೆ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಮಾಜಿ ಉಪಾಧ್ಯಕ್ಷರಾದುಲ್ಲೇರು ಈ ಬಾಗಾಡು ನಮ್ಮ ಶಾರದಾ ಉತ್ಸವ ಸಮಿತಿ ಉಂಡು ಆಯ್ತಾ ಪೊರ್ಲುದ ಕಟ್ಟಡ ಆಪುಂಡು ಆ ಕಟ್ಟಡ ಸಮಿತಿಲ ಅಧ್ಯಕ್ಷರಾದುಲ್ಲೇರು ಅಂಚೆನೆ ಬೇತೆ ಬೇತೆ ಸಾಮಾಜಿಕ ಧಾರ್ಮಿಕ ಮಾತಾ ಚಟುವಟಿಕೆಗಳ ಸಕ್ರಿಯ ರೀತಿಯ ಆತ್ಮೀಯರಾಯಿನ ಸತೀಶ್ ಕುಂಪಲ ಮೇರಿನ ಹೃತ್ಪೂರ್ವಕವಾದ ಸ್ವಾಗತ ಮತ್ತು ಈ ಭಾಗದ ನಾಯಕರ ನೆಚ್ಚಿನ ಸನ್ಮಾನ್ಯ ಸತೀಶ್ ಕುಂಪಲ ಮೇರೆನೆ ಸತೀಶ್ ಕಾರ್ವಿ ಮೇರೆ ಮತ್ತದ ಶಾಲು ಬೊಕ್ಕ ನೆಂಪದ ಗಾಯಕ ಕುರಿತು ಗೌರವ ಮಲ್ಪಾಡು ಪರವಿನಂತಿ ಈ ಸಂದರ್ಭದ ಶಿವರಾತ್ರಿ ಜಾತ್ರಾ ಮಹೋತ್ಸವದ ಸಂಭ್ರಮದ ನೆಚ್ಚಿನ ದುರ್ಗಾ ಪರಮೇಶ್ವರ ಕ್ಷೇತ್ರದ ಕಾರ್ಮಿಕದ ಈ ಕಾರ್ಯಕ್ರಮದ ಬಿನ್ನೆರಾದುಲ್ಲೇರು ಗಣೇಶ್ ಕೊಲ್ಯ ಇನ್ನು ಆತ್ಮೀಯರು ಅಂಚನೆ ಈಗೆಲ್ಲ ಕರಿನ 3 ವರ್ಷ
ಕೊಲ್ಲಿಯರ ಶಾರದೋತ್ಸವ ಬಾರಿ ವಿಜೃಂಭಣೆ ಐತ ಅಧ್ಯಕ್ಷರಾದುಲ್ಲೇರು ಈ ಸರ್ತಿ ಹೊಸತೋಜಿ ಕಟ್ಟಡ ಐತ ಕಾರ್ಯಾಧ್ಯಕ್ಷರಾದುಲ್ಲೇರು ಅಂಚನೆ ಬೇತೆ ಸಾಮಾಜಿಕ ಧಾರ್ಮಿಕ ಚಟುವಟಿಕೆ ಸಕ್ರಿಯತಿನ ಏನು ಆತ್ಮೀಯರೈನ ಗಣೇಶ್ ಕೊಲ್ಲಿಯ ಮೇಲಿನ ನಮ್ಮ ಮಾತೆರ ಪರವಾದ ತತ್ಪೂರ್ವಕವಾದ ಸ್ವಾಗತ ಮಾಡ್ತಾರೆ. ಶ್ವೇತ ಉದ್ಯಮಿ ಗಣೇಶ್ ಕೊಲ್ಯ ಮೇರನು ಯಶವಂತ ಹನುಮಾನ್ ನಗರ ಮೇರೆ ಶಾಲು ಬಕ್ಕ ನೆಂಪದ ಕಾಣಿಕೆ ಕುರಿತು ಗೌರವ ಮಾತಾಡುವ ವಿನಂತಿ. ನಮ್ಮ ಊರಿಗೂ ಭಾರಿ ಮಲ್ಲ ಕೊರೋನಾ ಬತ್ತಿನ ಸಂದರ್ಭಡು ನಮ್ಮ ಪುರುಷೋತ್ತಮ ಕಲ್ಲಾಪು ಆರು ಭಾರಿ ಜನಕ್ಕೆ ತೊಕ್ಕೊಟ್ಟು ಅನ್ನದಾನ ಮಲ್ತಿನಾರು ಬೇತೆ ಜಾಗಡ್ ಪ್ರವೀಣ್ ಎಸ್ ಕುಂಪಲ ಅಕ್ಕಳು ಮಾತ್ರ ಸೇರಿದು ಅದು ಅಕ್ಕಳೊಂಜಿ ಕಟ್ಟಿನ ಸಂಸ್ಥೆ ಸಾಯಿ ಪೌರ ಟ್ರಸ್ಟ್ ಇದು ಬೇತೆ ಸಾಮಾಜಿಕ ಚಟುವಟಿಕೆ ಮಸ್ತ್ ಜನಕ್ಕೆ ಪಾಪದಕ್ಲಿಗೆ ಇಲ್ಲಿ ಕಟ್ಟು ಕೊಡ್ತೀರಿ ಅದೇ ಬೇತೆ ಹುಷಾರಿ ಜನಕ್ಕೆ ಮರದ ಬೇತೆ ವ್ಯವಸ್ಥೆ ಮಂತ್ ಕೊಡ್ತೀನ ಈ ಟ್ರಸ್ಟ್ದ ಪ್ರಮುಖರೇನ ಪುರುಷೋತ್ತಮ ಕಲ್ಲಾಪ್ ಮೇಲಿನ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ದೋಲು. ಪನ್ನೊಂದು ಶಿವನ ಮಾತಾ ಆರಾಧನೆ ಮಲ್ಪನ ಜನ ಪುಣ್ಯದ ದಿನಟ್ ಊರೋರ್ಮೆಲ ಬುಲ್ಪು ಊರೋರ್ಮೆಲ ಮನಸ್ಸದ ಭಜನೆ ಊರೋರ್ಮೆಲ ಧ್ಯಾನ ಸಂಕಲ್ಪ ವ್ರತ ನಿಯಮ ಮಾತ ಎತ್ತನಲ್ಲ ನಮ್ಮ ಊರುಡ್ಲ ವ್ರತ ನಿಯಮ ಶಿಷ್ಟಾಚಾರ ಪಾಲನೆ ವಾಪನಂಚನ ಯೋಜಿ ದುರ್ಗಾ ಪರಮೇಶ್ವರ ಕ್ಷೇತ್ರದ ಪುಣ್ಯದ ಸನ್ನಿಧಾನಡು ಬುಲ್ಪು ಅರ್ಲಾವನ ಮೂಲಕ ಜನಾದಿಗಡು ಪುನಂಚನ ಪಂಚದ ಬುಲ್ಪುನ ಅರ್ಲಾವನ ಮೂಲಕ ಈ ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ಕೊರಡು ಪಡೆದು ಮಾತಿನಲ್ಲಿ ವಿನಂತಿ ಮತ್ತೊಂದು ಈ ಕಾರ್ಯಕ್ರಮದ ಉದ್ದೀಪನ ಮಲ್ಪೆರ ಮಲ್ ನಮ್ಮೊಟ್ಟಿಗೆ ಸೇರಿನಂಚಿನ ಶ್ರೀ ಪ್ರಸಾದ್ ರೈ ಕಲ್ಲಿಮಾರ್ ಹೊಸಮನೆ ನಮಕ್ ಕೊನಜೆ ಮಂಗಳೂರು ವಿಶ್ವವಿದ್ಯಾಲಯದ ಬಾಗಡು ಒಂಜಿ ಬಾರಿಮಲ್ಲ ಪುರಾಣ ಪುಗಾರ್ತೆ ಅನಂಚನ ಕ್ಷೇತ್ರ ಇತ್ತಂಡ ಉಳ್ಳಾಲ್ತಿ ಅಮ್ಮನವರ ಕ್ಷೇತ್ರ ಅವು ಆಧುನಿಕತೆ ಸ್ಪರ್ಶ ಹೆಜ್ಜೆ ಪಿರಾಕೃದ ಸ್ಪರ್ಶ ಇರ್ತದೆ ಐನ್ ಲಕ್ಕದು ಉಂಟಾದ ಜೀರ್ಣೋದ್ಧಾರ ಮಲ್ತದೆ ಬಾರಿ ದೀಕಿಡ್ ಲಕ್ಕದು ಹೆಚ್ಚಿನ ಒಂಜಿ ವ್ಯಕ್ತಿತ್ವನ ಅವು ಪ್ರಸಾದ್ ರೈ ಕಲ್ಲಿಮಾರು ಪಂಡ್ರೆ ನಮಕ್ ಮಾತೆರೆಗಳ ಪೆರ್ಮೆ ಹಾಕೊಂಡು ಅವೇತೋ ಧಾರ್ಮಿಕ ಕೆಲಸಲೇಡು ಅವೇತೋ ವೈದಿಕ ನಮ್ಮ ಪರಂಪರೆದ ಸನಾತನ ಪರಂಪರೆದ ಅಧೀನಡು ಬರ್ಪಣ ಚವೇದು ಕಾರ್ಯಕ್ರಮಗಳನ್ನು ವಿಧಿವತ್ತಾದ ಶಾಸ್ತ್ರೋತ್ತವಾದ ಐಕೆ ಕೊರ್ನಂಚನ ಜವಾಬ್ದಾರಿಯನ್ನು ಕ್ರಿಯಾಶೀಲವಾದ ಕ್ರಿಯಾ ನಿಷ್ಠೆಯಾದ ಕ್ರಿಯಾ ಸಮರ್ಪಣ ಭಾವ ಆದ ಮಾತೆಲ್ಲ ಮತ್ತೊಂದು ಬತ್ತನಂಚಿನ ವ್ಯಕ್ತಿತ್ವನ ಪ್ರಸಾದ್ ರೈ ಕಲ್ಲಿಮಾರ್ ಈತ ಇನ್ನು ನಮ್ಮ ದೇವಸ್ಥಾನಗಳ ಬತ್ತ ಸೇರಿದು ನಮಗೆ ಮಾಡ್ತಿರ್ಗ ಬಾರಿ ಪುಣ್ಯದ ಕೆಲಸ ಎಲ್ಲಂಜಿ ನಮ್ಮ ಅಖಂಡ ಭಜನಾ ಸಪ್ತಾಹದ ದೀಪೋತ್ಸವ ದೀಪ ಪ್ರಜ್ವಲದ ಕಾರ್ಯಕ್ರಮ ಆರನೇ ಒಂದು ಉಪಸ್ಥಿತಿಯಲ್ಲಿ ಉಂಟು ಅಂಚಿತಿ ಕಾರ್ಯಕ್ರಮ ನಮ್ಮ ಊರಿಗೆ ಬರ್ತದೆ. ಈ ಕಾರ್ಯಕ್ರಮದ ಬುಲ್ಪು ಅರ್ಲಾದ ಶಿವರಾತ್ರಿ ಜಾತ್ರಾ ಮಹೋತ್ಸವ ದುರ್ಗಾ ಪರಮೇಶ್ವರ ಕ್ಷೇತ್ರ ಶಿವರಾತ್ರಿ ಜಾತ್ರಾ ಮಹೋತ್ಸವ ಪುರ್ಲುಡು ಬುಲ್ಪು ಅರ್ಲಾದ ಈ ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ಕೊರಡು ಪಡೆದು ವಿನಂತಿ ಮತ್ತೊಂದು ವೇದಿಕೆ ಮಾತ ಗಣ್ಯರಲ್ಲ ವಿನಂತಿ ಮತ್ತೊಂದಿಲ್ಲ.
ಮಾತ ಊರ್ದ ದೈವ ದೇವರಿಗೆ ಅಡ್ಡಬೂರೊಂದು ಈ ಒಂಜಿ ಸಭಾಲೇಸದ ಅಧ್ಯಕ್ಷರಾಯನಂಚಿನ ಎನ್ನ ಮಿತ್ರರು ರಾಜಕೀಯ ಕ್ಷೇತ್ರಡು ಧಾರ್ಮಿಕ ಕ್ಷೇತ್ರಡು ಅಂಚನೆ ಬೇತೆ ಬೇತೆ ಕ್ಷೇತ್ರಡು ಮಲ್ಲ ಸಾಧನೆ ಮಲ್ತಿನ ಸತೀಶಣ್ಣ ವೇದಿಕೆಡಿತ್ತಿನ ಮಾತ ಗಣ್ಯರೇ ಸೇರ್ದಿನಂಚಿನ ಭಕ್ತರೇ ಇನಿ ಈ ಜಾಗಡು ಬಾರಿ ಭಕ್ತಿಡು ಅಂಚನೆ ಗೌರವಡು ದೀಪನ ಅರ್ಲಾದೆ ಶಿವರಾತ್ರಿದ ಬಗ್ಗೆ ಅವಡು ಧಾರ್ಮಿಕತೆ ಬಗ್ಗೆ ಅವಡು ಪಾತಿರ್ನಂಚಿನ ಪರಿಪಕ್ವತೆ ಏನಡಿಚ್ಚಿ ಅವ ತಂದೆ ಒಬ್ಬೇ ಒಂಜಿ ವೇದಿಕೆಡು ಒಬ್ಬೇ ಒಂಜಿ ವಿಷಯ ಕೊಂಡಲ ಬಾರಿ ಪೊರ್ಲುಡು ಪಾತಿರ್ನಾರು ಸತೀಶನ್ನೇ ಉಳ್ಳೇರು ಅಂಚಾದು ಪಾತಿರ್ನ ಪೂರ 6 ಪಾತಿರ್ವೇರು ಯಾನ್ ಹೆಚ್ಚದಾಲ ಪಾತಿರಂದೆ ದೇವರು ನಂಗೆ ಜನ್ಮ ಕೊಡ್ತೀರಿ ಅಂಡ ಈ ಭೂಮಿಡು ನಮ್ಮ ಜನ್ಮ ಪಡೆಯೋದ್ರಿಂದ ಅವೇತೂ ಪುಣ್ಯ ಮಲ್ಪೊಡ್ಗೆ ಅಂಚ ನಮ್ಮ ಪೂರ ಬಾರಿ ಪುಣ್ಯ ಮಲ್ತದ್ದು ಇತ್ತೆ ನಮ್ಮ ಈ ಭೂಮಿಗೆ ಜನ್ಮ ಮಗಿದ ಅಂಚಾದು ಜನ್ಮ ಮತ್ತಿನಕ್ಕೆ ಸಾರ್ಥಕ್ಯ ಪಡೆಯುವ ಎಡ್ಡೆಡ್ಡ ಕೆಲಸವನ್ನು ನಮ್ಮ ಮಲ್ಪುಗ ನಮ್ಮ ಧರ್ಮನು ನಮ್ಮ ಪೂಜೆ ಮಲ್ಪುಗ ಪರಧರ್ಮಗೂ ನಮ್ಮ ಗೌರವ ಕೊರ್ಕ ನಮ್ಮದಾಪಿನ ಎಡ್ಡ ಕೆಲಸನು ನಮ್ಮ ಮಲ್ಪುಗ ನಮ್ಮ ಎಡ್ಡೆಪ್ಪುಡು ಈ ಜಗತ್ತಿನ ಬದುಕಗ ಅಂಚನೆ ಕೂಡೋರಿಯಲ್ಲ ಬದುಕೆರ ಬುಡುಕಾಪಣ ಪನೊಂದು ಇವನಿಗೆ ಮಲ್ಲ ಕ್ಷೇತ್ರದ ಬಚದು ದೀಪ ವರ್ಲಾವನ ಮಲ್ಲ ಯೋಗನು ಎಂಕೆ ಎನ್ನಪ್ಪ ಉಳ್ಳಾಲ್ದಿ ಕೊಡ್ತಿರಂದು ಪನೊಂದು ಅಂಚನೆ ಈಗ ಭಕ್ತ ಸೇರ್ದಿನ ಮಾತ ಭಕ್ತಿಯನ್ನೆಲ್ಲ ಇಂಚಿನ ಇಷ್ಟಾರ್ಥ ಉಂಡು ಐನ್ ಮಾತ ದುರ್ಗಾ ಪರಮೇಶ್ವರ ದೇವಸ್ಥಾನ ದೇವರು ಹಿಡಿಯಲು ಸಾವಡು ಅಂಚನೆ ಈ ಕ್ಷೇತ್ರ ಬೆಳೆಗಡು ಈ ಕ್ಷೇತ್ರದ ಭಕ್ತಿನ ಇಷ್ಟಾರ್ಥನ ಸಿದ್ಧಿ ಮಲ್ಪಡ ಪನೊಂದು ಏನನ್ನ ಪ್ರೀತಿ ಒಂಜಿ ಅವಕಾಶ ಕೊಡ್ದು ಲೆತ್ತಿನ ನಿಗಲಿಗೆ ಏನ್ ತರತಗ್ಗಾದು ಎನ್ನ ಉಡಲೂರ್ನದ ಸೋಲ್ಮಿರೇನು ಸಂದವನ್ನು 2 ಪಾತ್ರ ನಿಂತವೆ ಸ್ವಾಮಿ ಮತ್ತೆಲ್ಲ ಒಂಜಾತ್ ಬಿದ್ದಟ್ಟು ಕೆಲಸ ಮನ್ಪುನಾಕ್ಲಿ ಅಂಚನೆ ಹತ್ರ ಪಾತೆರ್ನಾಕ್ಲು ಕಮ್ಮಿ ಪಂಡಿತೆರ್ಲ ಪಾತೆರ್ಜೀರು ಗಣೇಶನೆಲ್ಲ ಪಾತೆರ್ಜೀರು ಪುರುಷನೆಲ್ಲ ಪಾತೆರ್ಜೀರು ಸತೀಶ್ ಭಟ್ನಾಗ್ಲ ಪಾತೆ ಅಂಡ ನಾರಾಯಣ ಬಿ ಒಂಚಿ ಬೇತೆ ಕಡೆ ಎಕ್ಕಂಬಲ್ಲ ಪಾತೆರ್ನಾರು ಎಂಕ್ಲು ಒಟ್ಟಿಗೆ ಉಪ್ಪುನಾಕಲು 500 ವರ್ಷದ ದುಂಬುದ ಒಂಜಿ ನಾಗನ ಸ್ಥಾನ ಕೆರಬೇಲ್ ಗುಡ್ಡೆಗೆ ಗೋಚಾರ ಬರ್ತದೆ ಒಂಜಿ ಪುದತ ನಡಟು ಇತ್ತನಂಚನ ಕಾಡು ಪುದತ ಮರತ ನಡುಟು ಇತ್ತನಂಚನ ಒಂಜಿ ನಾಗನ ಕಲ್ಲು ಅವದನ 500 ವರ್ಷದ ಪಿರಾಕ್ ಜೈನೇರನ ಕಾರಣ ಇತ್ತನಂಚನ ಒಂಜಿ ನಾಗನ ಕಲ್ಲು ಇತ್ತೆ ಕಲಿಯುಗಟು ಗೋಚರ ಬತ್ತನಂಚನ ಅವೊಂಜಿ ಗೋಚರ ಬತ್ತನ ಸಂದರ್ಭಡು ಐಕೆ ಪ್ರಶ್ನಾ ಚಿಂತನದ ಪ್ರಕಾರ ಐಕೆ ನಮ್ಮ ಸನಾತನ ಪರಂಪರೆಡಿಂಚಿನ ಆಧಾರ ಉಂಡ ನಮ್ಮ ವೈದಿಕ ಕ್ರಿಯೆಡ ಅದಪ್ಪು ಅತನ ಜ್ಯೋತಿಷ್ಯ ಚಿಂತನೆ ಐನು ಪೂರಕ್ಕೆ ಎಂದು ಐಕೆ ಪರಿಹಾರ ರೂಪಾದ ಎಲ್ಲಜಿ ಐನು ಚಿತ್ರಕೂಟ ಸಮೇತ ಅವಜಿ ನಾಗನ ಆರೂಢ ನಿರ್ಮಾಣ ಮಲ್ಪನಂಚನ ಕೆಲಸಗೆ ಕೈಪಾಡಿನಂಚನ ಎಡ್ಡೆ ಬೇಲೆನು ಒಂಜಿ ಕೆರೆಬೇಲು ಪರಿಸರದ ತೊಕ್ಕೋಟು ಕೆರೆಬೇಲು ಪರಿಸರದ ಜನಕಲು ಮಲ್ತದೇರು ಐತ ಕಾರ್ಯಾಧ್ಯಕ್ಷರಾದ ಕೆಲಸ ಮಲ್ತೊಂದು ಬರ್ತದೆ ಒಂಜಿ ನಿಷ್ಠಾವಂತ ಕಾರ್ಯಾಧ್ಯಕ್ಷರಾದ ಕೆಲಸ ಮಲ್ತೊಂದು ಅಲ್ಲಂಜಿ ಮಾರ್ಚ್ 24-25 ನಡಪುರಚನ ಬ್ರಹ್ಮಕಲಶ ನಾಗ ರಕ್ತೇಶ್ವರ ಕ್ಷೇತ್ರ ಬ್ರಹ್ಮಕಲಶೋತ್ಸವದ ಒಂಜಿ ಮುತಾಲಿಕೆಯನ್ನು ವಹಿಸೊಂದು ಐತೊಟ್ಟಿಗೂ ನಮ್ಮ ಮಾತೆಲ್ಲ ಆರಾಧನೆ ಮಲ್ಪನ ಸಾರ್ಲ ಪಟ್ಟದ ದೈವಾಯನಂಚನ ಕೊರಗತನಿಯನ ಆರಾಧನೆ ಮಲ್ಪನ ಒಟ್ಟಿಗೂ ಕೊರಗತನಿಯ ಸೇವಾ ಸಮಿತಿ ಗುರ್ಕಾರರಾದ ಕೆಲಸ ಮಲ್ಪನ ಬತ್ತನಂಚನ ಶ್ರೀ ಆತ್ಮೀಯರ ನಾರಾಯಣ ಬಿ ನಮ್ಮೊಟ್ಟುಗಳರು ಅರ ಈ ವೇದಿಕೆಯಲ್ಲಿ ಶುಭಾಶಯದ ಪಾತ್ರಗೊಂಡು ಬರುವುದಂತೆ ಈ ಕಾರ್ಯಕ್ರಮಡು ನಮ್ಮ ಧಾರ್ಮಿಕ ಸಭೆ ತೊಟ್ಟುಗು ವಜಾತ್ ಸಂಗೀತ ಕಾರ್ಯಕ್ರಮ ಕೇಂದ್ರಲ್ಲ ಮುಗಿನೇರು ಬುಕ್ಕ ಐಕೆ ಮೂಲ ಅಡಿಪಾಯ ಅದು ಪುನರ್ ಎಂಗಳ ಜಗದೀಶ್ ಆಚಾರ್ ಅರಗೇನೆ ಸಂದರ್ಭಡು ಮಾಲಾದಿಗೆ ಮಲ್ಪನಚನ ಇಲ್ಲಿಗಳಿಗೆ ನಮ್ಮ ಮಾತೆಲ್ಲ ಸರ್ ಜಗದೀಶ್ ಆಚಾರ್ಯ ಸನ್ಮಾನದ ಆಸನ ಬರ್ತದೆ ಆಸೀನ್ ರಾವಡು ಬಂದ ವಿನಂತಿ ಮೊದಲ ಜಗದೀಶ ಜಾಲತಾಣ ತಿಕ್ಕೊಂಡಾರೆ ದಯಪಂಡ 6 ಒಂಜಿ ವೃತ್ತಿ ಜೀವನಡು ಒಂಜಿ ಆಚಾರಿ ಕೆಲಸ ಮಲ್ಪನ ಒಟ್ಟು ಬಂಗಾರದ ಕೆಲಸ ಮಲ್ಪನ ಒಟ್ಟಿಗೂ ಪ್ರವೃತ್ತಿಗೆ ಒಂಜಿ ಸಂಗೀತಗಾರರಾದಲ ಒಂಜಿ ಹವ್ಯಾಸನ ಬೆಳೆಪೋನ ಮೂಲಕ ಸಂಗೀತಗಾರರಾದಲ ಕೆಲಸ ಮಲ್ಪನ ಬತ್ತನಾಡು ಇಲ್ಲಿ ಅಲ್ಲಿ ದಿನಕ್ಕೆ ನಮ್ಮ ಈ ದುರ್ಗಾ ಪರಮೇಶ್ವರ ದೇವಸ್ಥಾನದ ಮನ್ನೆಡ್ಲ ಒಂಜಿ ಸಂಗೀತದ ಪ್ರತಿಭೆಯನ್ನು ಕೊರಪನ ಮೂಲಕ ಇಲ್ಲಿ ಅವೇತು ಬೇತೆ ಬೇತೆ ಊರದ ಪ್ರತಿಭೆಯನ್ನು ಕೊನಪನ ಮೂಲಕ ಇಲ್ಲಿ ಸಂಗೀತ ಸುದ್ದಿಯನ್ನು ನಮಕ್ ಕೊರ್ರೆಲ್ಲೇರು
ಕುಂಪಲ ದುರ್ಗಾ ಪರಮೇಶ್ವರ ದೇವಸ್ಥಾನದ ಬಗ್ಗೆಲ ರೆಡ್ಡಿ ಭಕ್ತಿ ಗೀತೆದ ಆಲ್ಬಮ್ ಸಾಂಗ್ನು ಬಿಡುಗಡೆ ಮಾಡ್ತಿನಾರ ಅನ್ನ ನೇತೃತ್ವದ ಬಿಡುಗಡೆ ಮಾಡ್ತಿನಾರು. ಬಾಲಕೃಷ್ಣ ಮಂದಿರದ ರೆಡ್ಡಿ ಭಕ್ತಿ ಗೀತೆ ಎಲ್ಲ ಶ್ರೀಕೃಷ್ಣನ ಕುರಿತಾಯಿನ ಜನ ಭಕ್ತಿ ಗೀತೆನ ಆಲ್ಬಮ್ ಸಾಂಗ್ ಆದ ಬಿಡುಗಡೆ ಮಾಡಿನಾರು. ಉಮಾಮೇಶ್ವರ ದೇವಸ್ಥಾನದಲ್ಲ ರೆಡ್ಡಿ ಭಕ್ತಿ ಸಂಗೀತದ ಆಲ್ಬಮ್ ಸಾಂಗ್ ಆದ ಬಿಡುಗಡೆ ಮಾಡಿನ ಸಮಾಜಕ್ಕೆ ಕೊರ್ನಾರು. ಸೋಮೇಶ್ವರ ದೇವಸ್ಥಾನದ ರೆಡ್ಡಿ ಭಕ್ತಿಗೀತೆ ಸಂಗೀತ ಆಲ್ಬಮ್ ಸಾಂಗ್ ಬಿಡುಗಡೆ ಮಾಡಿನಾರು. ಬೋಳೂರು ಅಯ್ಯಪ್ಪ ದೇವಸ್ಥಾನದ ಅಯ್ಯಪ್ಪನ ಕುರಿತಾಯಿನ ಜನ ಭಕ್ತಿಗೆ ಮಕರ ಸಂಕ್ರಾಂತಿಯ ಸಂದರ್ಭಡು ಬಿಡುಗಡೆ ಮಾಡಿದ ಜನ ಶ್ರೀ ಜಗದೀಶ್ ಆಚಾರ್ಯ ಅವಲಕನ ಮುರಣಿ ಕಾಳಿಕಾಮ ವಿನಾಯಕ ದೇವಸ್ಥಾನನೇ ಕಾರ್ಶೀಟ್ ನಡೆತನ ಜನ ಬ್ರಹ್ಮಕಲಶ ಸಂದರ್ಭದ ವಿನಾಯಕ ಕಾಳಿಕಾಮ ವಿನಾಯಕ ದೇವರನ್ನೆಲ್ಲ ಆಲ್ಬಮ್ ಸಾಂಗ್ ಬಿಡುಗಡೆ ಮಲ್ಪನ ಮೂಲಕ ಆಲ್ಬಮ್ ಸಾಂಗ್ ಬಿಡುಪನ ಮೂಲಕ ಆ ಕ್ಷೇತ್ರದ ಭಕ್ತಿ ಭಾವ ಉಂಡ ಐನು ಮಾತ ಜನಮಂದಿಗೆ ತೀರ್ಪಾನಂಚನ ಕೆಲಸನು ಶ್ರೀತ ಜಗದೀಶ್ ಆಚಾರ್ಯ ಮಲ್ತೊಂದು ಬತ್ತೇರು ಪನ್ಪನ ಜನ ನಮಕ ಮಾತೆರೆಗಳ ಪೆರ್ಮೆ ಇಂಥ ಒಂಜಿ ಶಿವನ ಆರಾಧನೆ ಮಲ್ಪನ ಕ್ಷೇತ್ರದ ಅನ್ನ ಒಂಜಿ ಪ್ರಾಯೋಜಕತ್ವಡು ಒಂಜಿ ಸಂಗೀತ ಸಂಭ್ರಮ ಮಲ್ಪನ ಜನ ಕೆಲಸ ಎಲ್ಲ ಮಲ್ತಿದ್ದೀನಿ ಅವೇತು ಆರತ್ತಂದೆ ಅರ್ನ ಶ್ರೀಮತಿಲ್ಲ ಐತೊಟ್ಟಿಗೂ ದಕ್ಷಿಣ ಕನ್ನಡ ಜಿಲ್ಲೆದ ಭೂಗಾರ್ಥದ ಕಲಾವಿದರನ್ನೆಲ್ಲ ಕೊನಪನ ಮೂಲಕ ಈ ಬಾಗಡು ಸಂಗೀತದ ರಸದಂತನ ಕೊರಡು ಪನ್ಪನ ಲೇಟ್ ಅರ್ನ ಒಂಜಿ ಕೆಲಸ ಮುಂದೊಂದು ಬರ್ತನ ಅದು ದಯಪಂಡ ಸಂಗೀತ ಒಂಜಿ ಶಿವಲಂಚನೆ ತಾಂಡವ ನೃತ್ಯ ದಯಪಂಡ ಶಿವನ ನೃತ್ಯ ಪ್ರಿಯಗೆ ಸಂಗೀತ ಪ್ರಿಯಗೆ ಅಂಚನೆ ಹತ್ರ ಸಂಗೀತನ ಒಂಜಿ ಸಾಂಸ್ಕೃತಿಕವಾದ ದೇವಸ್ಥಾನದ ಬಟ್ಟ ನಡತ ನಿತ್ತಿನ ಅವು ದೇವರುಗಳ ಸಮರ್ಪಣೆ ಆಪನ ಪನ್ಪನಚನ ನಮ್ಮ ಒಂಜಿ ನಂಬುಲಿಕೆ ಅಂಚನೆ ಹತ್ರ ಏನಿತ ಈ ಕಾರ್ಯಕ್ರಮ ನಮ್ಮ ಮಾತೆನ್ನೆಲ್ಲ ಸೇರಿಗಡೆ ಜಗದೀಶ್ ಆಚಾರ್ಯಗೆ ಗೌರವದ ವಂದನೆ ಮಲ್ಪನಚನ ಕಾರ್ಯಕ್ರಮ ಅಟ್ಟನೆ ದಿವಂತ ವಿಕ್ರಮಾದಿತ್ಯಗೆ ಶನಿ ಪತ್ತನಾಗೆ ವಿಕ್ರಮಾದಿತ್ಯಗೆ ಶನಿ ಪತ್ತನಾಗೆ ಒಂಜಿ ವಿಕ್ರಮಾದಿತ್ಯ ಗಾನಿಗ ಸಮುದಾಯಕ್ಕೆ ಅಂಚ ಗಾನದ ರೂಪಡು ಅವರು ಪದ್ಯ ಪಡ್ಯರಿಗೆ ಅವು ಗಾನ ಹೇಳಿ ಅವೊಂದು ಐದು ಪದ್ಯ ಪಡೆದು ದೀಪನ ಪತ್ತನ ವಿಕ್ರಮಾದಿತ್ಯ ಅಂಚನೆ ಹತ್ರ ಸಂಗೀತಗೆ ಎತ್ತೋ ಬಿಲೆ ಉಂಡು ಕಲೆ ಉಂಡು ಅಂಚನೆ ಹತ್ರ ಅಂಚಿತ್ತಿ ಸಂಗೀತದ ಒಂದು ಸುದಿನ ದಿನನಿತ್ಯಲ ಪನ್ನೊಂದು ಪುರಚರ ಜಗದೀಶ್ ಆಚಾರ್ಯ ದುರ್ಗಾ ಪರಮೇಶ್ವರ ಕ್ಷೇತ್ರದ ವತಿ ಇರಿದು ನಮ್ಮ ಮಾತೆಲ್ಲ ಅಭಿನಂದನ ಪೂರ್ವಕವಾದ ಅಭಿನಂದನ ಸನ್ಮಾನನ ನೆಗ್ಗಿಗೆ ಹೋಗಿಲ್ಲ. ಶ್ರೀಯುತ ಜಗದೀಶ್ ಆಚಾರ್ಯ ಶ್ರೀನಿಧಿ ಕ್ರಿಯೇಷನ್ಸ್ ಇನ್ನಿತ ದೃಷ್ಟಿ ಮೆಲೋಡಿಸ್ ಸಂಗೀತ ತಂಡದ ಮುತಾಲಿಕೆ ವಹಿಸన్నారు. ಸಭೆಯಲ್ಲಿಸಿದ ಸಮಾರಂಭದ ಗುರುಕಾರ್ಯ ವಹಿಸన్నారు ನಮ್ಮ ರಾಯರಂಚಿನ ಶ್ರೀ ಸತೀಶ್ ಕುಂಬಲ. ಭವಿಷ್ಯದ ಇತ್ತಿನ ನಾಯಕರೇ ಭವಿಷ್ಯದ ನಾಯಕರಾದ ಈ ಭಾಗದ ಅಭಿವೃದ್ಧಿ ಕೆಲಸ ಆದಪ್ಪು ಧಾರ್ಮಿಕ ಅಡಿಪಾಯ ಆದಪ್ಪು ಸಾಮಾಜಿಕ ನೆಲೆಗಟ್ಟಾದಪ್ಪು ಮಾತ ಬಿದ್ದಟ್ಲ ನಮಕ್ ನಾಯಕತ್ವನ ಕೊರನಂಚಿನ ಸತೀಶ್ ಕುಂಬಲ ಈ ದೇವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿದ ಪೂರ್ವ ಕಾಲಾಡಳಿತದಂಚಿನ ಜೀರ್ಣೋದ್ಧಾರ ಸಮಿತಿದ ಅಧ್ಯಕ್ಷರಾದ ಯಶಸ್ವಿಯಾದ ನಿರ್ಮಾಣ ಮತ್ತು ಇಂಥ ಹೊಸ ದೇಕಿಡ್ಲಕ್ಕದು ಜನ ನಮ್ಮ ದೇವಸ್ಥಾನದ ಒಂಜಿ ರೂವಾರಿ ಆದುಲ್ಲ ಹುಲ್ಲೇರು 2024 ನಡಪುನಂಚಿನ ಬ್ರಹ್ಮಕಲಶೋತ್ಸವದ ಸಂಭ್ರಮಡ್ಲ ಐತ ಅರ್ನಲ ಮುತಾಲಿಕೆಡು ಒಂಜಿ ಬ್ರಹ್ಮಕಲಶ ಸಂಭ್ರಮಲ ಯಶಸ್ವಿಯಾದ ನಡಪಾಡ ಮನ್ಮನಜ ಆಶಯದ ಹೊರಟು ಇದು ಇಲ್ಲಿ ಸಮಾರಂಭದ ಗುರುಕಾರ ಮೆಚ್ಚದೆ ಕುಂಪಲದ ಬಾಲಕೃಷ್ಣ ಮಂದಿರದ ಗುರುಕಾರಾದ ಏಲಂಜಿ ನಡಪುನಜ ಸಪ್ತಾಹ ಅಖಂಡ ಭಜನಾ ಸಪ್ತಾಹದ ಒಂಜಿ ಯಶಸ್ವಿ ನಿರ್ವಹಣೆದ ದೃಷ್ಟಿಡ್ಲ ಅರ್ಲ ಒಂಜಿ ತನ್ನ ಬಗೆರನ್ನು ಕೊರ್ಪುನಾರು ಒಂಜಿ ಭಜನೆಯಿಂದ ವಿಭಜನೆ ಇಲ್ಲ ಅಂದ್ ದೇವರು ಭಜನೆಗೆ ಸಂತೃಪ್ತಿ ಆಪನಂಚಿನ ಒಂಜಿ ಕಾಲಘಟ್ಟಗೆ ಈ ಕಲಿಯುಗಟ್ಟು ಅಂಚಿನ ಹತ್ರ ಈ ಒಂಜಿ ಸಂದರ್ಭಡು ಈ ಭಾಗ ನಡಪನ ಮಾತಾ ಕಂಚೆಲ್ಲ ಪಾಲ್ದತ್ತು ನಂಚಿನ ಶ್ರೀ ಸತೀಶ್ ಕುಂಪಲ್ ನಮ್ಮ ಮಾತಿರಲ್ಲ ಅಧ್ಯಕ್ಷೀಯ ನುಡಿನ ಕೊರಡಪನ ವಿನಂತಿ. ಗ್ರಾಮದ ಸೋಮನಾಥ ದೇವರೇನು ಅಂಚನೆ ಶ್ರೀಕೃಷ್ಣ ಪರಮಾತ್ಮನ ಅಂಚನೆ ದುರ್ಗಾ ಪರಮೇಶ್ವರ ದೇವರೇನು ಭಕ್ತಿಡ ಪ್ರಾರ್ಥನೆ ಮಲ್ತೊಂದು ಮಹಾಶಿವರಾತ್ರಿದ ಈ ವಾರ್ಷಿಕೋತ್ಸವದ ಸಮಾರಂಭದ ವೇದಿಕೆಡು ದೀಪ ಪೊತ್ತದ ಈ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರನಂಚಿನ ಆತ್ಮೀಯ ಸಹೋದರ ಸಮಾನರಂಚಿನ ಪ್ರಸಾದ್ ರೈ ಕಲ್ಲಿಮಾರ್ ಅಂಚನೆ ವೇದಿಕೆಡು ಪುನಃ ಕೊಲ್ಯ ಶಾರದೋತ್ಸವ ಸಮಿತಿದ ಅಧ್ಯಕ್ಷರ್ಲ ಬೊಕ್ಕ
ಕಟ್ಟಡ ನಿರ್ಮಾಣ ಸಮಿತಿದ ಕಾರ್ಯಾಧ್ಯಕ್ಷರೆಲ್ಲ ಆತ್ಮನ ಮಿತ್ರ ಅಂಚನೆ ಗಣೇಶ್ ಕೊಲ್ಯ ಅಂಚನೆ ಎನ್ನ ಆತ್ಮೀಯ ಮಿತ್ರರೆಲ್ಲ ಉಳ್ಳಾಲದ ಪಂಡಿತರ್ಲ ಗಣೇಶ್ ಪಂಡಿತರ್ಲ ನಮ್ಮ ಕೆರೆಬೈಲ್ದ ನಾಗಕ್ಷೇತ್ರದ ಪ್ರಮುಖ ರೂವಾರಿ ನೆಂಚಿನ ಕೆರೆಬೈಲ್ ನಾರಾಯಣರು ಸನ್ಮಾನ ದೆತ್ತೊನ್ನಂಚಿನ ಜಗದೀಶ್ ಆಚಾರ್ಯ ಸಾಯಿ ಪರಿವಾರದ ಪ್ರಮುಖರ್ಲ ಬೊಕ್ಕ ಈ ಬಾಗಡ್ ನಿತ್ಯ ನಿರಂತರ ಓಡಾಟ ಮಲ್ಪನಂಚಿನ ಸಾಮಾಜಿಕ ಕಾರ್ಯಕರ್ತರ ನಂಚಿನ ಪುರುಷೋತ್ತಮ್ ಕಲ್ಲಾಪ್ ನಮ್ಮ ವೀರಮಾರುತಿ ವ್ಯಾಯಾಮ ಶಾಲೆದ ಪ್ರಮುಖರ ನಂಚಿನ ಸತೀಶ್ ಭಟ್ನಗರ ಅಂಚನೆ ಬಾಲಕೃಷ್ಣ ಮಂದಿರ ರಜತ ಮಹೋತ್ಸವ ಸಮಿತಿಯ ಅಧ್ಯಕ್ಷರ್ಲ ಎಂಕ್ಲ ಮಾತೆರ್ನಲ ಆತ್ಮೀಯ ಗ್ರಾಮ ಪಂಚಾಯತದ ಮಾಜಿ ಅಧ್ಯಕ್ಷರ್ಲ ಕರೀನ ಈ ದೇವಸ್ಥಾನದ ಬ್ರಹ್ಮಕಲೋತ್ಸವದ ಪ್ರಮುಖ ರೂವಾರಿ ವರಿಯಾಯನ ಸನ್ಮಾನ್ಯ ಮೋಹನ್ ಶೆಟ್ರ್, ಪ್ರವೀಣ್ ಎಸ್ ಕುಂಪಲ, ವೆಂಕಟೇಶ್ ಕುಂಪಲ, ಚಂದ್ರಶೇಖರ್ ಬಿಜೆ, ಗೋಪಾಲಕೃಷ್ಣರೇ ಸೇರಿದ ಮಾತು ಆತ್ಮೀಯ ಬಂಧುಲೆ. ವರ್ಷಂ ಪ್ರತಿ ಈ ಒಂಜಿ ದೇವಸ್ಥಾನದ ಮುಖಾಂತರ ಧಾರ್ಮಿಕ ಉತ್ಸವದೊಟ್ಟಿಗೆ ಸಾಂಸ್ಕೃತಿಕ ಉತ್ಸವ ಮಲ್ಪನಂಚಿನ ಕೆಲಸಲೇನು ಭವಾನಿ ಶಂಕರ್ ಶಾಂತಿಯಾರ್ನ ನೇತೃತ್ವಡ್ ನಿರಂತರವಾದ ಮಲ್ತೊಂದು ಬರಂದುಲ್ಲೇರು. ಒಂಜಿ ವ್ಯಕ್ತಿ ಒಂಜಿ ಸಂಘಟನೆ ವಾ ರೀತಿ ಬುಲೆಪವಲಿ ಒಂಜಿ ಧಾರ್ಮಿಕ ಕ್ಷೇತ್ರನ ಎಂಚ ಮಿತ್ತುಕನವಲಿ ಮಾತ ಜನಕ್ಲೆಗ್ಲ ಸಂತೃಪ್ತಿ ಆಪನ ರೀತಿಡ್ ಕೆಲಸ ಕಾರ್ಯನ ಮಲ್ಪನ ಮುಖಾಂತರ ಧಾರ್ಮಿಕ ಕ್ಷೇತ್ರನ ಬೆಳಗಾವಲಿ ಪನ್ಪನೇನು ಭವಾನಿ ಶಂಕರ್ ಶಾಂತಿ ಮುಲ್ಪ ತೋಜಾದ ಕೊರತೆರನ್ನು ಪನಿಯರೆ ಅತ್ಯಂತ ಸಂತೋಷ ಪಡೆಪೆ. ಮಾತೆರೆಗಳ ಸಾಧ್ಯ ಜಿನಿ ಸಮಾಜದ ಸಂಘಟನೆ ಕೆಲಸ ಮಲ್ಪನಾಗ ಬೇತೆ ಬೇತೆ ರೀತಿದ ತಪ್ಪುಲೇನು ವ್ಯತ್ಯಾಸಲೇನು ಮಾತೆರ್ಲ ತೂವೊಂದು ಪೇರು. ಆ ಸಂದರ್ಭದ ಕೆಲವು ಸರಿ ಮನಸ್ಸಿಗೆ ನೆಮ್ಮದಿನ ಕಲೆ ಒಂದು ಸಾರ್ವಜನಿಕ ಜೀವನ ಧಾರ್ಮಿಕ ಕ್ಷೇತ್ರದ ದೂರ ಆನಂದ ನಮ್ಮ ದೂರ ಒಂದಪ್ಪ ಅಂಡ ಐನು ಪೂರ ಮನಸ್ಸಿಗೆ ದಿವಂದೆ ಇನಿ ಇಡೀ ಕುಂಪಲ ಪರಿಸರಗೆ ಒಂದೊಂಜಿ ಧಾರ್ಮಿಕ ಕ್ಷೇತ್ರ ಅದು ಬೆಳಗಾವೊಂದು ಭವಾನಿ ಶಂಕರ್ ಶಾಂತಿ ಕೆಲಸ ಮಲ್ತೊಂದುಲ್ಲೇರು. ಇನ್ನು ದೇವಸ್ಥಾನದ ಬಗ್ಗೆ ಇಡೀ ಕುಂಪಲದ ಊರ್ದ ಜನಕ್ಕಲು ಅತ್ಯಂತ ಪ್ರೀತಿ ದೀತೇರು ಬಂದ ಜನಕ್ಕಲ್ನ ದೇವಸ್ಥಾನ ಅದು ಈ ಧಾರ್ಮಿಕ ಕ್ಷೇತ್ರನ ದುಮ್ಮುಕೊನಪನಂಚಿನ ಪ್ರಯತ್ನ ಮಲ್ದೇರು. ಇನ್ನು ಎರಡ ಆವಂದನ ಊಲ ಬೇಲೆಜ್ಜಿ ಭವಾನಿ ಶಂಕರ್ ಶಾಂತಿ ತೆಲ್ತೊಂದು ಪೂರ ಕೆಲಸಲ ಧಾರ್ಮಿಕವಾದ ಸಾಮಾಜಿಕವಾದ ಕೆಲಸ ಮಲ್ತೊಂದು ಉಪಯೋಗ. ಇನ್ನು ನಮ್ಮ ಉತ್ಸವನ ಈ ಪೇಟೆ ಸವಾರಿ ಪನ್ಪುನಂಚಿನ ಉತ್ಸವನ ನಿಜವಾದ ಮಲ್ತನೆ ದಾತ್ರ ನಂಗೆ ಊರುಡೋರ ಇಡೀ ಧಾರ್ಮಿಕವಾದ ನಮ್ಮ ಸಾಂಸ್ಕೃತಿಕವಾದ ದುಂಬ ಪಾಯರೆಗೆಂದು ಸಾಧ್ಯ ಆಪನ ರೀತಿ ಈ ಕೆಲಸ ಕಾರ್ಯಗಳನ್ನು ಮಲ್ತೊಂದು ಪೋತೇರು. ವರ್ಷಡ್ವರ ಒಂಜಿ ತಿಂಗಳು ಧನು ಪೂಜೆ ಪನ್ಪುನಂಚಿನ ಧಾರ್ಮಿಕ ಪೂಜೆ ಆಪನ ಸಂದರ್ಭಡ್ ಇಡೀ ಊರ್ದಾಗ್ಲೂ ಹೆಚ್ಚಿನ ಅಂಶ ಪೂರೆರ್ಲ ಕಾಂಡದ ಆ ಬಲ್ಪುದ ಹೊರತುಗೆ ಹೆಚ್ಚಿನ ಅಂಶ ಕೆಲವೇರು 5:30 ಗಂಟೆಗೆ ಅಪ್ಪಗನೆ ಲಕ್ಕುನಿ ತೋಜೋಡು ಇಜ್ಜಿಂದ ಮಾತೆಗಳ ಪನ್ಪುನದ್ದು ಕೆಲವೇರು ಆ ಸಂದರ್ಭದ ಆಂಡಲೆ ಶ್ರದ್ಧೆಡೆ ಬರ್ಪೆ ಅಂತ ಪನ್ಪುನ ರೀತಿದೆ ಮಸ್ತ್ ಜನ ಈ ದೇವಸ್ಥಾನಕ್ಕೆ ಬರ್ಪನಕ್ಲೇರೆ ಭಕ್ತರುಲ್ಲೇರು. ಒಂಜಿ ಮಲ್ಲ ಭಕ್ತರ್ನ ತಂಡ ಈ ದೇವಸ್ಥಾನ ಉಪ್ಪುನೇರ್ ದಾತ್ರ ಈ ನಮನೆದ ಮಲ್ಲ ಕೆಲಸ ಮಲ್ಪರೆ ಸಾಧ್ಯ ಆತನು. ಎಂಗ್ಲೀತ ಬಾಲಕೃಷ್ಣ ಮಂದಿರ ಅದು ಬೇತೆ ಬೇತೆ ಸಂಘಟನೆಲುಂಡು ಮಸ್ತ್ ಜನ ಸೇರಿದ್ರೆ ಸಾವಿರಾರು ಸಲಹೆ ಸೂಚನೆ ತಂದು ಕೆಲಸ ಮಲ್ಪನಂಚಿನೆಲ್ಲ ತೂತ ಬೇರೆ ಏಕ ವ್ಯಕ್ತಿಯಾದ ಮಾತಾಡ್ನೆಲ್ಲ ಸಲಹೆ ತಂದು ಕೆಲಸ ಮಲ್ಪನೆಲ್ಲ ತೂತ ಸ್ವಲ್ಪ ಭಜನೆ ಆಂಡಲ ಅಡೆಗೆ ಭಜನೆಗೆ ಜನ ಕಡಪುಡುವೇರು ಎಂಗ್ಲು ಮಾತಾಡ್ಲೈತದ ಕೆಲವು ಸರಿ ಭಜನೆ ಏನು ಮಲ್ಪರೆ ಭಾರಿ ಕಷ್ಟ ಆಪನ ಅಂಡ ಮುಲ್ಪ ದೇವಸ್ಥಾನದ ದೇವರನ ಶಕ್ತಿ ಬಕ್ಕ ದೇವರನ ಸಾನ್ನಿಧ್ಯದ ಆಧಾರದ ಮಿತ್ತು ಈ ಒಂಜಿ ಚೇತನನ ಗರಡು ಶಿವಪುರ ಈ ಜಾಗಡ್ ದುರ್ಗಾ ಪರಮೇಶ್ವರ ದೇವರನ ಈ ಸಾನ್ನಿಧ್ಯದ ಮುಖಾಂತರ ನಂಗೆ ಮಾತೆರೆಗಳ ಇಂಚಿತ್ತಿನ ಒಂದು ಕಾರ್ಯಕ್ರಮ ಭಾಗವಹಿಸ್ಯಾರೆ. ನಂಗೆ ಆತಂದ್ರೆ ಪ್ರತಿ ವರ್ಷಲ ಈ ಕಾರ್ಯಕ್ರಮ ಆಪನು ಬರ್ಪಿನ ವರ್ಷ ಬ್ರಹ್ಮಕಲಶೋತ್ಸವ 16 ವರ್ಷಗೋರ ಬ್ರಹ್ಮಕಲಶೋತ್ಸವ ಆವಡು ಪಂಪನ ನಮ್ಮ ಧಾರ್ಮಿಕ ವಿಧಿವಿಧಾನ ನೇನು ಏಪನ ಶುರು ಮಲ್ದೇರು ಬರ್ಪಿನ 24 ಬರ್ಪಿನ ವರ್ಷ ಯಾನ ಪನೊಂದಿತ್ತೆ ಇರು ಬರ್ಪಿನ ವರ್ಷ ಆಪುನಂಚಿನ ಬ್ರಹ್ಮಕಲಶೋತ್ಸವ ಇತ್ತೇನೆ ಐತ ಜವಾಬ್ದಾರಿ ಇದೆ ನೋಡು ಕೆಲಸ ಮಲ್ಪಡು ಅಂತ ಪನೊಂದಿಲ್ಲಾರು ಎಂಬಟ್ ಐಕು ದುಂಬು 23 ಅವಳು ಬಾಲಕೃಷ್ಣ ಮಂದಿರದ 25ನೇ ವರ್ಷ ಕಾರ್ಯಕ್ರಮ ಉಂಡು ಮರ್ರ ಇನ್ನೊಂದು ಮಲ್ತೋನುವ ಇಜ್ಜಿಜ್ಜಿ ಅವು ಆವಂಡಲ ನೇತ ಕಾರ್ಯಕ್ರಮದಲ್ಲ ನಿಗ್ಲು ನೀರು ಮೋಹನ್ ಶೆಟ್ರು ಪೂರೆಲ್ಲ ದುಂಬಿಯರು ವಯಸ್ಸೊಂದು ಕೆಲಸ ಮಲ್ದಾರ ನಿಗ್ಲು ಮಲ್ಪಡೊಂದು ಆರ್ನ ಈ ನಿರಂತರ
ಪಾತೆರ್ನೆನ್ಗೆ ಅನ್ನಗೆ ಎಂಕ್ಲೆಗೆ ತಪ್ಪದು ಒಲ್ಲ ಪೋಪುಲ ಕೆಜ್ಜಿ ಆ ನಮ್ಮನೆಡು ಎಂಕ್ಲೇನು ಪೂರ ದಿವನವೇರು ಪ್ರತಿ ಸಂದರ್ಭಡ್ಲ ಇಡೀ ಊರ್ದ ಕೆಲಸ ಕಾರ್ಯಲ ಅನಗ ಎಂಕ್ಲೇನು ಮಾತೆರೆಲ್ಲ ಒಟ್ಟಾದ ಕೊನಪನಂಚಿನ ಕೆಲಸ ಮಲ್ಪೇರು ಅತ್ಯಂತ ಯಶಸ್ವಿಯಾದ 25ನೇ ವರ್ಷದ ಕಾರ್ಯಕ್ರಮನ ನಮ್ಮ ಮಾತೆಲ್ಲ ಸೇರಿದು ಬ್ರಹ್ಮಕಲಶೋತ್ಸವನ ಅತ್ಯಂತ ಯಶಸ್ವಿಯಾದ ನಮ್ಮ ಮಾತೆಲ್ಲ ಸೇರಿದು ಮಲ್ಪುಗ ಬ್ರಹ್ಮಕಲಶೋತ್ಸವದ ಮುಖಾಂತರ ಈ ಬಾಗಡೆ ಧಾರ್ಮಿಕವಾದ ಸಾಂಸ್ಕೃತಿಕವಾದ ನಮ್ಮ ಮಾತೆರೆಲ್ಲ ಒಟ್ಟು ಕೊನಪನಂಚಿನ ಕೆಲಸಲೇನು ನಮ್ಮ ಮಲ್ಪುಗ ಅಂತ ಪನೊಂದು ಇನಿ ಬಾರಿ ಸಂತೋಷದ ದಿನ ದಾಬಂಡ ಶಿವರಾತ್ರಿಗೆ ದುಂಬೆಂಚೆತ್ತಿನ ಬಂಡ ದುಂಬು ನಂಗೆ ಮಾತ ಎಲ್ಲೇ ಜವನೆರತ್ತನ ಎಂಕ್ಲನ ಪ್ರಾಯಡ್ ಪುರ ಗೊತ್ತಿತ್ತಿನ ಅಕ್ಲಿಗೆ ಶಿವನ ಆರಾಧನೆ ಮಲ್ಪನ ಬದಲಿಗೆ ಏರೇರ್ನ ಉಪದ್ರ ಕೊರ್ಪನ ಕೆಲಸ ದುಂಬು ಪುರ ಮಲ್ತೊಂದಿತ್ತೆ ನಿಜವಾದ ಧಾರ್ಮಿಕ ವಿಧಿ ಇತ್ತೀನಿ ಜಾಗರಣೆ ಮಲ್ಪನ ಮುಖಾಂತರ ದೇವರನ ಆರಾಧನೆ ಮಲ್ಪಲೇನು ಇನಿ ಅಂಡ ಕೆಲವು ಸಂದರ್ಭ ಏರ್ಯಾರ್ನ ಗೇಟ್ ಏರ್ಯಾರಿಗೆ ತಿಕ್ಕವನಿ ಏರ್ಯಾರ್ನ ಬಂಡನು ಏರ್ಯಾರ ದೆಪ್ಪುನು ಅದೇ ವೆಂಕಟೇಶ್ ಎಂಚಿನ ಮಲ್ತೊಂದಿತ್ತೇರು ಆಂಡ ನಮ್ಮ ಊರುಡು ಸರಿಯಾದ ದಿಕ್ಕಿಡ್ಕೊನ ಏರಿಗೆ ನಿಗುಲು ದೇವರನ್ನೇ ಆರಾಧನೆ ಮಲ್ಪಲೆ ಜಾಗರಣೆ ಮಲ್ಪಲೆ ಭಜನೆ ಮಲ್ಪಲೆ ಸಂಘಟನಾತ್ಮಕವಾದ ಕೆಲಸ ಮಲ್ಪಲೆ ಈ ಧಾರ್ಮಿಕ ವಿಚಾರನ ದುಂಬುಕೊನಲೆ ಏನ್ ಪನ್ಪನ ಇತ್ತದ ಕಾಲಘಟ್ಟಡೆ ನಂಗೆ ಇಂಚಿತ್ತಿನ ಸಂಗತಿಗಳನ್ನ ದುಂಬುಕೊರ್ಪನ ಅಂಚಿನ ಕೆಲಸಲಿನ ಧಾರ್ಮಿಕವಾದ ಈ ದೇವಸ್ಥಾನದ ಮುಖಾಂತರ ಮಲ್ತದೇರು ಇನಿ ಕೊರೋನಾ ಒಂಜಿ ಬತ್ತುಂಡು ಮಹಾಮಾರಿಯೇ ಬತ್ತಿನಿ ನಂಗೆ ಅಂಡ ಕೆಲವು ಸರಿ ತೋಜುಂಡು ಕೊರೋನಾ ಬತ್ತಿಚಿಂದ ಅಂಡ ಜಗ್ಗನ್ನಿ ಈ ನಮನೆದ ಒಂಜಿ ಯಥಾ ದೇವಸ್ಥಾನದ ಪದ್ಯಲೇನು ಪೂರ ಬರೆತೇರೆ ಐನ ಬಿಡುಗಡೆ ಮಲ್ಪನಂಚಿನ ಪ್ರಯತ್ನ ಮಲ್ದೇರೆ ಪಂಡೇರು ಈ ಕೊರೋನಾ ಫಿನಿ ಬೈಚಿನ ಮೇರೆ ಜ್ಯುವೆಲರಿದ ಉಳ್ಳಾಯ್ಡೆ ಇತ್ತದೇರು ಕೊರೋನಾ ಬತ್ತಿನ ಹಿಡ್ದಾತ್ರ ಯಥಾ ಜನ ಅಕ್ಲನ ಮನಸ್ಸುಡುಪುನ ಪ್ರತಿಭೆಲೇನು ಅನಾವರಣ ಮಲ್ಪನಂಚಿನ ಕೆಲಸ ಮಲ್ತೇರು ಐಟು ಒರಿ ಜಗ್ಗನ್ನೆ ಎಂಕು ತೋಜುಂಡು ಸಂದೇಶ್ ನಿರ್ಮಾರ್ಗಲ ಆ ಸಂದರ್ಭ ಬಾರಿ ಹೆಚ್ಚು ಸಮಯ ಐಕ ಗಮನ ಕೊರಿಯರಂತ ತೋಜುಂಡು ಕೊರೋನಾ ನಂಗೆ ಏತು ನಮ್ಮ ಜನಜೀವನ ವ್ಯವಸ್ಥೆನ ನಮ್ಮ ದೈಹಿಕವಾದ ಶಾರೀರಿಕವಾದ ಆರ್ಥಿಕವಾದ ತೊಂದರೆ ಕೊರ್ತನ ಐತು ಒಟ್ಟಿಗೆ ಕೆಲವರೇನೆ ಸಾಂಸ್ಕೃತಿಕವಾದ ಧಾರ್ಮಿಕವಾದ ಅಕ್ಲಡಪ್ಪನ ಪ್ರತಿಭೆನ ಅನಾವರಣ ಮಲ್ಪನೆಗಳ ಪೂರಕ ಆತನ ಪನ್ಪನೆಗೆ ಜಗದೀಶ್ ಆಚಾರ್ಲ ಒಂಜಿ ನಿಜ ಸ್ವರೂಪ ಅಂತ ಅತ್ಯಂತ ಸಂತೋಷ ಪಡೆಪೆ ಆರು ಇನಿ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಫೇಸ್ಬುಕ್ ವಾಟ್ಸಪ್ ಇಂಚಿತ್ತಿನ ಸೋಷಿಯಲ್ ಮೀಡಿಯಾ ಸಾಮಾಜಿಕ ಜಾಲಡು ನಿತ್ಯ ನಿರಂತರ ಅರ್ನ ಎಡೆ ರೀತಿದ ಅರ್ನ ಬೊಡೆದಿ 5 ಶೋಕ್ ಪದ್ಯ ಬಂದ್ಪೇರು ತಗೊಂಡ ಅರ್ನ ಮುಕ್ತ ಆಚಾರ್ಯ ಆರ್ಲ ಬಾರಿ ಶೋಕ್ ಪದ್ಯ ಪುರ ಬಂದ್ಪೇರು ಮಸ್ತ್ ಇನಿ ಅಕ್ಲನೇ ಮುಲ್ಪ ಸಂಗೀತ ರಸಮಂಜರಿ ಕಾರ್ಯಕ್ರಮ ನಡಪೆರಂಡು ಅರೆಗಿನಿ ಸನ್ಮಾನ ಮಲ್ದೇರು ನಿಜವಾದ ಖಾಲಿ ಈತೆಗೆ ಸೀಮಿತ ಒಂದೆ ಆರಿ ಒಂಜಿ ಕ್ಷೇತ್ರದ ಬೆಳವಣಿಗೆಗಳ ನಿತ್ಯ ನಿರಂತರ ಕೆಲಸ ಮಲ್ತೊಂದು ಮುಲ್ಪ ಧಾರ್ಮಿಕವಾದ ಕೆಲಸ ಮಲ್ತೊಂದು ಪುನಾರು ಇನಿ ಕಾಂಡೆ ಶಿವರಾತ್ರಿದ ಇನಿ ಕಾಂಡದ ಪೊರ್ತುಗೆ ಎಂಕ್ಲ ಪ್ರವೀಣ್ ನೇತೃತ್ವಡು ಎಲ್ಲೇ ಜೋಕುಲೆಗೆ ಕುಣಿತ ಭಜನೆದ ಒಂಜಿ ಪ್ರಾಕ್ಟೀಸ್ ಮಲ್ಪನೇನಿ ಇನಿ ಪ್ರಾರಂಭ ಮಲ್ದೇರು ನಾನು ಇಕ್ಲ ವಿನಂತಿ ಮಲ್ಪನು ಮಸ್ತ್ ಇನ್ನು ಒಂಜಿ 10 ಇರುವ ಜೋಕುಲು ಇತ್ತೇರು ഞാൻ പൻപുനോ ಬರ್ಪಿನ ದಿನಕ್ಲೇಡು ಅವು 100-200 ಸಂಖ್ಯೆಗೆ ಎತ್ತೋಡು ದಯಬಂಡ ನಮ್ಮ ಜೋಕುಲು ಸಾಂಸ್ಕೃತಿಕವಾದ ಎಡ್ಡೆ ಗುಣ ನಡತೆಡು ನಡವಳಿಕೆಡು ಅತ್ತನಾಂಡ ಅಕ್ಲು ಓದು ನೆಟ್ಟು ಅಕ್ಲ ನಡವಳಿಕೆಡು ಎಡ್ಡೆ ಗುಣಕುಲು ಬರಡುನಾಂಡ ಭಜನದ ಮುಖಾಂತರನೇ ಬರಡು ಹೊರತು ಧಾರ್ಮಿಕ ವಿಚಾರದ ಆಧಾರದ ಮಿತ್ತು ಬರಡು ಹೊರತು ಆಧ್ಯಾತ್ಮಿಕ ವಿಚಾರದ ಆಧಾರದ ಮಿತ್ತು ಬರಡು ಹೊರತು ಬೇತೆ ವಾ ಸಂದರ್ಭಡ್ಲ ಬರೇ ಸಾಧ್ಯ ಇಜ್ಜಿ ದಯಬಂಡ ಇನಿತ ಫೋನು ಏತಿ ಎಡ್ಡೆನ ಆತ ಅಲ್ಲ ಮಲ್ಪುನ ಆ ಕಾರಣಕ್ಕೋಸ್ಕರ ಬೇತೆ ಸಂದರ್ಭಡು ಬೇತೆ ಗಮನ ಹರಿಸಿನ ಸಂದರ್ಭಡು ಇನಿ ಕಾಂಡೆ ಬಲ್ಪುಗು ಶುರುವಾದ ನಂಚಿನ ಜೋಕ್ಲೆಗೆ ವಾನಮನೆದ ಭಜನೆದ ನಮ್ಮ ಕನೀರ್ ತೋಟದ ಅರ್ಪಿತಾ ಪನ್ಪನ ಒಂಜಿ ಪೊಣ್ಣು ಅಕ್ಲೆಗೆ ಸಂಸ್ಕಾರ ಕೊರ್ಪುನಂಚಿನ ಕೆಲಸಲೇನು ಮಲ್ಪಲ್ ನಮ್ಮ ಕನೀರ್ ತೋಟ ಬಾಗಡ್ಲ ಮಸ್ತ್ ಜೋಕ್ಲೆಗೆ ಇಂಚಿತ್ತಿನ ಸಂಸ್ಕಾರ ಕೊರ್ಪುನಂಚಿನ ಕೆಲಸಲೇನು ಮಲ್ದೇರು ನಮ್ಮ ಮಾತ ಬಾಗಡ್ಲ ಇಂಚಿತ್ತಿನ ಕೆಲಸ ಮಲ್ತಂದ ಮಾತ್ರ ಸಾಂಸ್ಕೃತಿಕವಾದ ನಮ್ಮ ಬದುಕಂಡ ನಮ್ಮ ಜನಜೀವನ ವ್ಯವಸ್ಥೆ ಎಡ್ಡಾಪನು ಬರ್ಪಿನ 27 ತಾರೀಕದ ಪಕ್ಕ ಒಂಜಿ ವಾರದ ಸಾಪ್ತಾಹಿಕ ಭಜನಾ ಕಾರ್ಯಕ್ರಮ ಬಾಲಕೃಷ್ಣ ಮಂದಿರ ನಡಪೆರಂಡು ಈ ಸಾರಿ 25ನೇ ವರ್ಷದ ಸಂದರ್ಭಡೆ ನಮ್ಮ ಬೇತೆ ಕಾರ್ಯಕ್ರಮ ಮಲ್ಪನ ಸಾಮಾಜಿಕವಾದ ಧಾರ್ಮಿಕವಾದ ಕೆಲಸ ಕಾರ್ಯ ಮಲ್ಪನ ಜೊತೆಗೆ 7 ದಿನದ ಈ ಭಜನಾ ಕಾರ್ಯಕ್ರಮ ನಗರ ಭಜನೆ ಪೂರ ಮಲ್ಪನು ಒಟ್ಟು ನಮ್ಮ ಕುಂಪಲ ಎಡ್ಡೆ ಅವಡು ನಮ್ಮ ಕುಂಪಲದ ಪರಿಸರದ ಜೋಕ್ಲೆಗೆ ಎಡ್ಡೆ ಸಂಸ್ಕಾರ ತಿಕ್ಕೋಡು ನಮ್ಮ ಇನಿ ಬೇತ ತಿಕ್ಕಟ್ಟೆ ಪನ್ಪೇರು ಆ ಕುಂಪಲದ ಊರು ಅವು ದೇವರ ನಾಡು ಕೇರಳ ನಿಂಚ ದೇವರ ನಾಡು ಪನ್ಪೇರ ಅಂಚನೆ ಕುಂಪಲಲ್ಲ ದೇವರ ನಾಡು ಒಂದೇ ಪನ್ಪೇರು ದೇವನ್ನ ಕುಂಪಲ ಆತ್ ಭಜನಾ ತಂಡ ಭಜನೆ ಪನ್ಪುನಕುಲು ಎಡೆಡ್ಡೆ
ಮುಕ್ಲು ಪೂರಲ್ಲಿ ನಮ್ಮ ಸತ್ಯನಾರಾಯಣ ಮಂದಿರಡಿ ನಿರಂತರವಾದ ಸಂಧ್ಯಾ ಭಜನೆ ನಡತೊಂದುಂಡು. ಆ ಸತ್ಯನಾರಾಯಣ ಮಂದಿರ ಬೈಪಾಸ್ ಮುಟ್ಟ ಭಾರಿ ಮಸ್ತ್ ಭಜನಾ ಮಂದಿರಲು ಧಾರ್ಮಿಕ ಕ್ಷೇತ್ರಗಳು ಉಂಡು. ಮೂಲಂಚನೆ ನಿರಂತರವಾದ ಭಜನೆದ ಈ ಕೆಲಸ ಕಾರ್ಯ ನಿರಂತರ ಆಪುಂಡು. ನಾನು ನೇನು ಹೆಚ್ಚು ಒತ್ತು ದಾಯ ಪನ್ಪನಿ ಪಂಡ ಎಲ್ಲೆಲ್ಲ ಜೋಕುಲು ಹೆಚ್ಚು ಕಡಿಮೆ ಯಾನು ಕಾಂಡವರ ಪಂಡೆ ವರ್ಮ 10ನೇ ಕ್ಲಾಸ್ ಮುಟ್ಟ ಹೆಚ್ಚು ಕಡಿಮೆ 14 ವರ್ಷ ಮುಟ್ಟ ಎಂಕ್ಲ ಟಚ್ ಡುಪ್ಪೇರು 14ನೇ ವರ್ಷ 7 ಎನ್ಮ ವರ್ಮನೆ ಕ್ಲಾಸ್ಗೆ ಎತ್ತಿ ಪೆಟ್ಟಿಗೆ ಹಾಕಲು ಓಡೆ ಆನು ಜೋಕುಲು ಪೋಪೇರಿಂದ ಪಂಡ್ರಾಪಿಜಿ ವೈತ ಪಿರೋಡು ಪೋಪೇರ ಪಂಡ್ರಾಪಿಜಿ ಐದು ಬಗ್ಗೆ ಕೇನೂನು ಲಜ್ಜೇರು ಪಂಡ ನೀವು ಓಡೆ ಪೋತಿನಿ ಕೇಂದ್ರ ನಮ್ಮನ ಕೇನೂನ ಪರಿಸ್ಥಿತಿಯಲ್ಲಿ ಒಪ್ಪುಜಾರ ಅದಕ್ಕೋಸ್ಕರ ಯಾನು ಇಲ್ಲದ ಮಾತಾಡಲ ವಿನಂತಿ ಮಲ್ಪನು ಇಂಚಿತ್ತಿನ ಆಧ್ಯಾತ್ಮಿಕ ಕೆಲಸ ಹಿಡಿದು ಮಾತ್ರ ನಮ್ಮ ಸಮಾಜದ ಎಡ್ಡೆ ಅನೇಕ ಕೊನೆಯರಿಗೆ ಸಾಧ್ಯ ಆಪನೊಂದು ಈ ಸಂದರ್ಭದ ಪನೊಂದು ನಮ್ಮ ಈ ಒಂಜಿ ದೇವಸ್ಥಾನದ ಕೆಲಸ ಕಾರ್ಯದಲ್ಲಿ ನಮ್ಮ ನಿರಂತರವಾದ ಸಹಕಾರ ಕೊರಕ 7 ದಿನ ಎಲ್ಲಂಜಿ ನಡಪನಂಚಿನ ಸಾಪ್ತಾಹಿಕ ಭಜನೆ ನಿಗಳು ಮಾತೆಲ್ಲ ಸಕ್ರಿಯವಾದ ಭಾಗವಹಿಸಲಿ ಎಂದು ಪನೊಂದು ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಸಿದ್ದೇನೆ ಪಾತ್ರದ ಜೈ ಕರ್ನಾಟಕ ಜೀವನದ ಸಂಸ್ಕಾರಿತದ ನಡುಪುದಂಡ ಕಿನ್ನೆ ಜೋಕುಲಿರದ ನಮ್ಮ ಸಂಸ್ಕಾರದ ಒಂಜಿ ಪೊಲಪುನು ಕೊರಡು ಹಪ್ಪೆಲ್ಲು ಕೋಡು ಪನ್ಪನಂಚಿನ ಕೆಬಿ ಪಾತ್ರನ್ನು ಕೊರನಂಚಿನ ಶ್ರೀಯುತ ಸತೀಶ್ ಕುಂಪಲ ಮೇರೆಗೆ ಸೊಲ್ಮೇಲಿನ ಸಂದವೊಂದು ಕಾರ್ಯಕ್ರಮದ ಈ ಒಂಜಿ ಸಭೆಗೆ ಬ್ರಹ್ಮ ಚಾವಡಿಗೆ ಮುಗಿತಲದ ಚುಕ್ಕೆದಿ ಬಂದಿಲ್ಲ ಕಾರ್ಯಕ್ರಮಕ್ಕೆ ವಂದನಾರ್ಪಣದೊಟ್ಟು ಕಾರ್ಯಕ್ರಮದ ಮುಗಿತಲ ಮಲ್ಪೊಡು ಪಡೆದು ಶ್ರೀ ಗೋಪಾಲಕೃಷ್ಣ ರಾವ್ ಲಾರ್ಡ್ ಮೇರಡ ವಿನಂತಿ ಬಂದದಿಲ್ಲ ಬಂದಲೆ 5 ಬೊಕ್ಕ ಸಭೆಲೇಸಿಗೆ ಮಾತ್ರ ಮುಗಿತಲ ಹಾಪಣಿ 5 ಬೊಕ್ಕ ಸಂಗೀತದ ಸುದೇನೆ ಈ ಕಾರ್ಯಕ್ರಮ ನಡ್ಪಂಡು ಬೊಕ್ಕ ರಾತ್ರಿ ದೇವರನ್ನ ಬಲಿ ಉತ್ಸವಲ ನಡಪನ ದುರ್ಗಾ ಪರಮೇಶ್ವರ ದೇವರನ್ನ ಬಲಿ ಉತ್ಸವಲ ಎರಡು ಅಂಚಿನದ ಶಿವರಾತ್ರಿ ಇದ ಈ ಒಂಜಿ ಪುರ್ತುಡು ಮಾತೆಲ್ಲ ಶಿವನ ಆರಾಧನೆ ದೊಡ್ಡಗು ಧರ್ಮ ಜಾಗೃತದ ಕಜ್ಜೆಡು ಮಾತೆಲ್ಲ ಸೇರೋಲ್ಲೆ ಪನ್ನದು ಭಿನ್ನೈತ ಮತ್ತೊಂದು ಈ ಧರ್ಮ ಸಭೆತ ಒಂಜಿ ಅಕೀರಿದ ಅಂತ ವಂದನಾರ್ಪಣೆ ಸೊಲ್ಮೆ ಸಂಧಾನ ತಿಳಿಸಿದ ಶ್ರೀ ಗೋಪಾಲಕೃಷ್ಣ ರಾವ್ ಲಾಡ್ ಬಂದಲೆ ನಮ್ಮ ದುರ್ಗಾ ಪರಮೇಶ್ವರ ಕ್ಷೇತ್ರ ನಡಪಣಂಚಿನ ಈ ಶಿವರಾತ್ರಿ ಉತ್ಸವದ ಸಡಗರ ಸಂಭ್ರಮದ ವೇದಿಕೆದು ನಾನಾ ರೀತಿ ಗಣ್ಯ ವ್ಯಕ್ತಿಗಳನ್ನ ಪುದರ್ನವರ ಪೂರ ಪಂಡರಾತನು ಪಂಡ ಈ ಒಂದು ರಸಮಂಜರಿನ ತೋಡು ಬಂದು ಏತೋ ಅಪ್ಪ ಅಡಿಕಲು ಬರ್ತದೆ ಎದುರು ಕಾತು ಕುಳಿತರೆ ಕಿಂಜ ಬಾಲೆನ ಪತ್ತೊಂದು ಈ ನಿಲಟ ನಮ್ಮ ವೇದಿಕೆ ಇಟ್ಟಿದ್ರೆ ಮಾತ್ರ ಗಣ್ಯ ವ್ಯಕ್ತಿಗಳನ್ನ ಒಂದೇ ಪಾತ್ರ ನಮ್ಮ ಧನ್ಯವಾದ ಕೊರ್ಪಣ ಮುಖಾಂತರವಾದ ಪ್ರತಿ ಊರಿನ ವಿಷಯಗಳ ಪುದರ್ಲ ನಮ್ಮ ಪಂಡರಾತನು ನನ್ನ ಪುರಪುರ ಪಂಡದ ಸಮಯನ ಹಾಳು ಮಲ್ಪ ಎದುರು ತುಪ್ಪನ ಜೋಕುಲ್ಲ ಏತ್ ಪಾತ್ರ ರೂಪ ನಿಲಟೆ ಆ ಪಾತ್ರ ನಮ್ಮ ಎಲ್ಲಿ ಮಲ್ತದೆ ಸಭೆಗಿತ್ರ ಮಾಂತ ಭಿನ್ನ ನಕ್ಲಿಗಿಲ್ಲ ಒಂದೇ ಪಾತ್ರ ಧನ್ಯವಾದ ಕೊರ್ಪಣ ಮುಖಾಂತರವಾದ ಸಭೆಗೆ ಚುಕ್ಕ ದೀಪ ಇತ್ತೆ ನಮ್ಮ ಮಾತೆರಲ್ಲ ನಿರೀಕ್ಷೆದ ನಮ್ಮ ಮಾತೆರಲ್ಲ ಬೈಪಾಸ್ ಹಿಡಿದು ಬಗಮಿಲು ಮುಟ್ಟ ಶಿವರಾತ್ರಿ ಜಾತ್ರಾ ಮಹೋತ್ಸವದ ಬ್ಯಾನರ್ಡ್ ಮೈಕ ಪತ್ತದ ಒಂಜಿ ಪಾದ್ಯ ಪನ್ಪುನಾರ್ನ ಒಂಜಿ ಫೋಟೋನ್ಲ ಪಾಡ್ದಿತ್ತ ಅಂಚನೆ ಹತ್ರ ಮಾತೆಲ್ಲ ಸಂದೇಶ ಬರ್ಪುಣಿ ಪಂಚನ ಒಂಜಿ ಕುತೂಹಲ ಹಿಡಿತಾರೆ ಅಂಚಿತಿ ಸಂದೇಶ ನೀರು ಮಾರ್ಗ ನಮ್ಮೊಟ್ಟಿಗೆ ಬತ್ತ ಸೇರಿ ಮಿತ್ತ ಚವಡಿಗರನೆ ಮೂಕೆಡು ಎದ್ಕೊನೋದಿಲ್ಲ ಎದೆ ತುಂಬಿ ಹಾಡುವೆನು ಕಲರ್ಸ್ ಕನ್ನಡ ಎದೆ ತುಂಬಿ ಹಾಡುವೆನು ಖ್ಯಾತಿಯ ಸಂದೇಶ್ ನೀರು ಮಾರ್ಗ ಒಂಜಿ ಎಲ್ಲಿಯ ಪ್ರಾಯದ 4 ವರ್ಷರದೆ ಒಂಜಿ ಭಜನಾ ಸಂಗೀತಡ್ ಭಜನದ ಗಾಯಕ ಆಡ್ದು ಅಪ್ಪೆಮ್ಮರ್ದು ಬತ್ತನಚ್ಚನ ಬಲಬಲಿನ ಭಜನಾ ಗಾಯಕ ಆದು ಹಂತವಾದು ಅವು ಭಜನೆ ಪಂಡಂಚನೆ ಭಜನೆಯಿಂದ ವಿಭಜನೆ ಇಲ್ಲ ಭಜನೆ ಭಗವಂತನೆಡೆಗೆ ಎಂದು ದಯಪಂಡ ದೇವರ ಪಂತರಿಗೆ ಕುಳಿತು ಪಾಡಲು ನಿಲುವ ನಿಂತರೆ ನಲಿಯುವ ನಲಿದರೆ ಉಳಿಯುವ ಪಂಪನಚನ ನಮ್ಮ ಜೆತ್ತದ ಪಂಡ ದೇವರು ಕುಲ್ಲುದು ತೂಪೇರಿಗೆ ಕುಲ್ಲುದು ಪಂಡ ದೇವೇರು ಉಂತುದು ತೂಪೇರಿಗೆ ಉಂತುದು ಪಂಡ ದೇವೇರು ನಲ್ತದು ತೂಪೇರಿಗೆ ನಲ್ತದು ಪಂಡ ನಮಕ್ ಮಾತೇಕಲು ಉಲಿವೇರಿಗೆ ಅಂಚಿತ್ತಿ ದೇವೇರು ಪಂದಂಚಿನ ಪದನು ಭಜನೆನು ನಿರಂತರವಾದ 4 ವರ್ಷ ಪ್ರಾಯದಿಂಚೆಲ್ಲ ಪನ್ನೊಂದು ಬರ್ತದೆ ಅವಕಾಶ ತಿಕ್ಕನಕ ಸಂಗೀತ ಕಾರ್ಯಕ್ರಮಗಳ ಭಾಗವಹಿಸುವ ಮೂಲಕ ಒಂಜಿ ಪೆರ್ಮೆದ ಕಲಾವಿದ ಮೂಡು ಬತ್ತನಚಿನ ಕಿನ್ನೆ ಪ್ರಾಯರ್ದೆ ಇಡೆ ಮುಟ್ಟಲ ಒಂಜಿ ಸರಳತನದು ಒವೇ ರೀತಿದ ಒಂಜಿ ಆಕಳಿಗೆ ಒಂಜಿ ನಮಕ್ ಒಂಜಿ ಜಂಬ ಪನ್ಪುನ ಇಜ್ಜಿ ಅಂಚಿತಿ ಜಂಬ ಇಜ್ಜ ಅಂದೆ ಸಂಗೀತನೇ ತನಕಲ್ನ ಒಂಜಿ ಆಸರೆ ಪನ್ಪುನ ಒಂಜಿ ನೆಲೆಟ್ ತನ್ನ ಉಡಲ್ಡ್ ಒಂಜಿ ಮಟ್ಟೆಲ್ಡ್ ಕಟ್ಟೊಂದು ಬತ್ತನಂಚಿನ ವ್ಯಕ್ತಿ ಇತ್ತನ ಅವು ಸಂದೇಶ್ ನೀರು ಮಾರ್ಗ ಪಣಿಯರ ಬಾರಿ ಪೆರ್ಮೆ ಆಪುಂಡು ಬಂದಲೆ ಸಂದೇಶ್ ನೀರು ಮಾರ್ಗ ಪಣಿಯರ ಬಾರಿ ಪೆರ್ಮೆ ಆಪುಂಡು ಏಪಲ ಒಂಜಿ ಯಶಸ್ವಿ ಪುರುಷನ ಹಿಂದೆ ಮಹಿಳೆ ಉಪ್ಪುಂಡಿಗೆ ಅಂಚನೆ ನಮ್ಮ ದುಂಬು ಛತ್ರಪತಿ ಶಿವಾಜಿ ಮಹಾರಾಜಿಗಳ ಇತ್ತಿನ ಅರ್ನ ಅಪ್ಪೆಗೆ ಅಂಚನೆ ಸಂದೇಶ್ ನೀರು ಮಾರ್ಗಗಳ ಒಂಜಿ ಯಶಸ್ವಿ ಪುರುಷ ಅವಡನ್ನ ಆಯ್ತಾ ಪಿರೋಡ್ ಇತ್ತಿನ ಅರ್ನ ಬೋಡಿದ್ದಿ ಒಂಜಿ ಎದೆ ತುಂಬಿ ಕಲರ್ಸ್ ಕನ್ನಡ ಎದೆ ತುಂಬಿ ಹಾಡುವೆನಗು ಒಂಜಿ ಪೋಡುಂದಂಡ ಆರು ಒಂಜಿ ಝೊಮ್ಯಾಟೋಡ್ ಒಂಜಿ
ಪಾರ್ಸೆಲ್ ಕೊನಪನ ವ್ಯಕ್ತಿ ಆದಿತ್ತೇರು ಸಂಗೀತ ಭಜನೆ ಅರ್ನ ಜೀವ ಆದಿತ್ತನಲ್ಲ ವೃತ್ತಿಡ್ ಬಂಜಿದ ಬಡಿಕೆ ಬೋಡು ಸಂಗೀತ ಬಂಜಿದ ಜೀವನ ಆಪುಜು ನಮ್ಮ ಬಂಜಿದ ಬಡಿಕೆ ಬೋಡ ಕೆಲಸಕ್ಕೆ ಪೋಡು ಅಂಚಿತಿ ಕೆಲಸದ ನಡುಟ್ಲ ಸಂಗೀತನ ಪನ್ಪನ ಮೂಲಕ ಝೊಮ್ಯಾಟೋಡು ಒಂಜಿ ಆರ್ಡರ್ ಬಾಯ್ ಆದಿತ್ತದು ಅಂಚಿತಿ ಕೆಲಸ ಮಂದೊಂದು ಪುರ್ತುಡು ಅರ್ನ ಕೈ ಪತ್ತನಚ್ಚಿನ ಧರ್ಮ ಪತ್ನಿ ಎದೆ ತುಂಬಿ ಹಾಡುವೇನು ಕಲರ್ಸ್ ಕನ್ನಡ ಒಂಜಿ ಅರ್ನ ಒಂಜಿ ರೇನು ಪರಿಚಯ ಮಲ್ಪನ ನೆಲೆಟ್ ಅರ್ನ ಬಡಿದಿನ ಪಾತ್ರಲ ಅರ್ನ ಶ್ರೀಮತಿನ ಪಾತ್ರಲ ಹೆಚ್ಚುಂಡು ಅರ್ನ ಒಂಜಿ ಹುರುಪದ ಮಿತ್ತು ಐತೊಟ್ಟಿಗೆ ತುಳುನಾಡದ ಮಣ್ಣುಡು ಪುನಚನ ಮಾತಾ ದೈವ ದೇವರನಲ ಅವೆಲಕನೆ ಮಾತಾ ಕಲಾಭಿಮಾನ ಬಂದ ಆಶೀರ್ವಾದದ ಒಟ್ಟುಗು ಕಲರ್ಸ್ ಕನ್ನಡದ ಒಂಜಿ ರನ್ನರ್ಸ್ ಅಪ್ ಪಡೆಯರೆ ಸಾಧ್ಯ ಅನ್ನೋದೇ ಬಂಡ ಒಂಜಿ ಜಾಗತಿಕ ಯುಗಟ್ ನಮ್ಮ ಕರಾವಳಿ ಪ್ರದೇಶದಾಗಲು ಮಿತ್ತು ಬರಪಣಿ ಭಾರಿ ಕಡಿಮೆ ಬೆಂಗಳೂರು ದಂಚಿನ ಒಂಜಿ ಕಡಲ್ ದಂಚಿನ ಏರಿಯಾಡು ನಮ್ಮ ಒಂಜಿ ಕುಡ್ಲ ದಂಚಿನ ಸುದೇತ ಏರಿಯಾಡು ನಮ್ಮ ಮಿತ್ತು ಬರ್ರೆ ಭಾರಿ ಅವಕಾಶ ಕಮ್ಮಿ ಪುಡಿ ಅಂಡ್ ಅವಕಾಶನ ಮೆಟ್ಟದು ಪೋಡು ನಾಡ ಕಡಲ ನಾಡು ನಾಡ ನಮ್ಮ ಪ್ರತಿಭೆಲೆ ಮುಖ್ಯ ಅಂಚಿತ್ತಿ ಮೆಟ್ಟದು ಪೋದು ನಮ್ಮ ಒಂಜಿ ಬೆಂಗಳೂರು ದಂಚಿನ ಕರ್ನಾಟಕ ರಾಜ್ಯಡೆ 105 ಕೋಟಿ ಜನಕುಲು ಪುನಂಚಿನ ಒಂಜಿ ಏರಿಯಾಡು ಒಂಜಿ ಗೆಂದದು ಬತ್ತನಂಚಿನ ಪೆರ್ಮೆದ ವ್ಯಕ್ತಿತ್ವನ ಅವು ಸಂದೇಶ್ ನೀರು ಮಾರ್ಗ ಬಣ್ಣಿರ ಭಾರಿ ಖುಷಿ ಆಪುಂಡು ನಮಕ್ಲ ಖುಷಿ ಆಪುಂಡು ಐತೊಟ್ಟಿಗೂ ಎಂಕ್ಲೆಗೂ ಕೊಡೊಂಜಿ ಖುಷಿ ಆಪುಂಡು 2022 ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ತಂಬೂರಿ ಪನ್ಪನಂಚಿನ ತುಳು ಭಜನಾ ಸ್ಪರ್ಧೆ ಮಲ್ತ ಎಂಗಳು ಕುಂಪಲಡು ನಮ್ಮ ಬಾಲಕೃಷ್ಣ ಮಂದಿರಡು ತುಳು ಭಜನಾ ಸ್ಪರ್ಧೆ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಅತೆ ಸಂದೇಶನ ಏರ್ಲ ಮಂತೀಜಿ ತುಳು ಭಜನಾ ಸ್ಪರ್ಧೆ ಮತ್ತೆ ಐಟ್ ಸುರೂತ ಇನಾಮು ಗೆಂದನಂಚಿನ ಸುರೂತ ಭಜನೆ ಪಂಡನಂಚಿನ ವ್ಯಕ್ತಿ ಇತ್ತನಲ್ಲ ಅವು ಸಂದೇಶ್ ನೀರು ಮಾರ್ಗನೆ ಪನ್ನಿರ ಸರಿ ಬಾರಿ ಪೆರ್ಮೆ ಹಾಕೊಂಡು ಸುಬ್ರಹ್ಮಣ್ಯ ಭಜನಾ ಮಂಡಳದ ಮೂಲಕ ಅಂಚಿತ್ತಿ ಅವೇ ಎಂಕ್ಲೆಗ್ಲ ಯಾಪಲ ಪಣ ಯಾನ್ಲ ಸತೀಶ ಯಾಪಲ ಪಣದಪ್ಪ ತಂಬೂರಿ ಭಜನಾ ಸ್ಪರ್ಧೆನೆ ತಂಬೂರಿದ ಒಂಜಿ ಬಾಲಕೃಷ್ಣ ದೇವರನ ಅನುಗ್ರಹ ಕುಂಪಲದ ಜನಕಲ್ನ ಒಂಜಿ ಆಶೀರ್ವಾದನ ಮಿತ್ತುಕೊಂಡು ಏಪಲಾರು ಅರ ಒಂಜಿ ನಮ್ಮ ಆಡಿಷನ್ಗೆ ಆದುಪ್ಪು ಬತ್ತ ಬೇತೆ ಬೇತೆ ಎಂದಕ್ಕಾದ ನಮಕ್ ಐಕ್ ಲೈಕ್ ಕೋರೋಡು ಪನ್ಪೇರು ಐಕ್ ವೋಟಿಂಗ್ ಪಾಡೋಡು ಪನ್ಪೇರು ಅಪಗ ಪಾಪ ಸಂದೇಶನ್ನೇ ಪನ್ನೊಂದಿತ್ತೇರು ಬಣ್ಣಾರು ಕುಂಬಾರ್ದು ಮಿತ್ತು ಬೆಂಗಳೂರಿಗೆ ಹೋಗ್ತೀನಿ ಆ ಸಂದರ್ಭ ವೋಟಿಂಗ್ನ ಅಪಗಲ ಫೋನ್ ಮಂತ್ ಬಂದಿ ನಮ್ಮ ಭಜನೆ ದಾಖಲೆ ಪೂರ ಪಣ್ಲೆ ಅಂದು ನಂಚನೆ ಅರ್ನ ಒಂಜಿ ವೋಟಿಂಗ್ ಅರ್ನ ಆಡಿಯೋನು ಕಡಪುರ್ದಿತ್ತೇರು ವಿಡಿಯೋನು ಕಡಪುರ್ದಿತ್ತೇರು ಇನ್ನು ಭಜನಾ ಮಂಡಳಿಗೆ ಕಡಪುರ್ದಿನಿ ಭಜನಾ ಮಂಡಳಿ ಎತ್ತುಂಡ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಐಕೆ ಕಡಪು ಭಜನಾ ಮಂಡಳಿ ದಾಖಲ ವೋಟಿಂಗ್ಡೆ ಆರು ಅನುಬಂಧ ಅವಾರ್ಡನ್ನು ಗೆಂದನಾರು ಸಂದೇಶ್ ನೀರು ಮಾರ್ಗ ಬನಿಯರ ಬಾರಿ ಪೆರ್ಮೆ ಹಾಕೊಂಡು ಅಂಚಿತ್ತಿ ಸಂದೇಶ್ ನೀರು ಮಾರ್ಗ ಇನ್ನು ಶಿವರಾತ್ರಿದ ದಿನ ಶೆಡ್ಯೂಲ್ ಮಸ್ತ್ ಬ್ಯುಸಿ ಪುಂಡು ಮಾತ್ರೆಗಿಲ್ಲ ಬೇತೆ ಕಡಿಟಾರೆ ಲೆಪ್ಪೇರೆ ಪಂಡ ಸಂಗೀತ ಕಾರ್ಯಕ್ರಮ ಇಂಚಿತ್ತಿ ನಡಪುಂಡು ಇನಿ ಎಂಕ್ಲೆಗಳ ಒಂಜಿ ಪುಣ್ಯ ಅಂದ್ ಸೃಷ್ಟಿ ಮೆಲೋಡಿಸ್ ತಂಡದ ಒಂಜಿ ಕಲಾವಿದರ್ನಕ್ಲ ಒಂಜಿ ವೇದಿಕೆಡ್ ಆರ್ಲ ಬತ್ಪುನ ಒಂಜಿ ಮಾರಿಲ ಪೆರ್ಲ್ ಮ್ಯಾಂದ್ ಪನ್ನೊಂದು ಈ ಒಂಜಿ ಸಂದರ್ಭ ಬತ್ತಸೆನ್ನ ಬಗ್ಗೆ ಪಣ್ಯರ ಮಾತನಾಡು ಆರು ಬುಲೆಪುನಂಚಿನ ಕಲಾವಿದೆ ಚಲನಚಿತ್ರ ರಂಗ ಅದುಪ್ಪು ಚಲನಚಿತ್ರ ತುಳು ಚಲನಚಿತ್ರ ಅದುಪ್ಪು ಕನ್ನಡ ಚಿತ್ರರಂಗ ಅದುಪ್ಪು ಮಾತೆಡ್ಲ ಸಂಗೀತಗಾರ ಅದು ಮಿನ್ಕಡು ಅವತ್ತಿಗೆ ಸಾಹಿತ್ಯ ರಚನೆಕಾರ ಅದೆಲ್ಲ ಮಿನ್ಕಡು ಅವೇತೋ ಕಲಾವಿದರಿಗೆ ಅಕ್ಕಲು ಆರು ಮಾರ್ಗದರ್ಶನ ಕೊರ್ಪನಂಚಿನ ಭಾಗ್ಯಲ್ನ ದೇವೇರು ಕೊರಡು ಅಂಚನೆ ಅರ್ನಾಲಕನೆ ಸಂದೇಶ್ ನೀರು ಮಾರ್ಗಲಕನೆ ಸಂದೇಶ್ ಕುಂಪಲಕಲು ಅತೇಟು ಪುಟ್ಟಾಡು ಪನ್ಪನಂಚಿನ ಆಶಯ ಜಗದೀಶ್ ಆಚಾರ್ಯ ಜನಗಳು ಪುಟ್ಟಾಡು ಪನ್ಪನಂಚಿನ ಆಶಯನ್ನು ಎಂಕಲು ವ್ಯಕ್ತಪಡಿಸೊಂಡು ಈ ಸಂದರ್ಭಡು ಅರ್ನ ಒಂಜಿ ಮಾರ್ಗದರ್ಶನ ಆತು ಇಲ್ಲೇ ಪ್ರಾಯದಾರು ಒಂಜಿ ಮದುವೆ ಆದ 2 ವರ್ಷ ಏನಿ 2 ವರ್ಷ ಕರಿನೇ ಆತ್ರಿ ಅಂಚನೆ ಹತ್ರ ನಲ್ಲ ಭವಿಷ್ಯ ಉಂಡು ಮಗಲ್ನ ಒಂಜಿ ಜೋಕುಲೆಲ್ಲ ಪೊಣ್ಣಾದುಪ್ಪು ಆನಾದುಪ್ಪು ಜೋಕುಲೆಲ್ಲ ಒಂಜಿ ಸಂಗೀತ ಲೋಕ ಕೊನಪನಂಚಿನ ಒಂಜಿ ಭಾಗ್ಯ ಯೋಗ ಭಾಗ್ಯ ಕೊರಡು ಪನ್ನಡು ಮರಟು ಮರ ಎಂಚ ತೆಗುಲ್ಡ ಅಂಚನೆ ಕಾಯಿಲ ಆಪುಣಿಗೆ ಅಂಚನೆ ಮೇರೆ ಎಂಚ ತೆಗುಲ್ವೇರ ಅಂಚನೆ ಅರ್ನ ಮರಲ ಐಟೆ ಮಸ್ತ್ ಕಾಯಿಲು ಆವುಡು ಪನ್ಪುನ ಆಶಯನ್ನು ವ್ಯಕ್ತಪಡಿಸೊಂಡು ಭವಾನಿ ಶಂಕರ್ ಶಾಂತಿ ದುರ್ಗಾ ಪರಮೇಶ್ವರ ಕ್ಷೇತ್ರದ ಪ್ರಧಾನ ಅರ್ಚಕರು ಅಂಚನೆ ಮಂದಿರದ ಬಾಲಕೃಷ್ಣ ಮಂದಿರದ ಅಧ್ಯಕ್ಷರ ಸತೀಶ್ ಕುಂಪಲ ಮತ್ತದು ಈ ಸಂದೇಶ್ ನೀರು ಮಾರ್ಗ ನಮ್ಮ ಕುಂಪಲದ ಮಣ್ಣುಡು ಕೊರ್ಪುನಂಚಿನ ಒಂಜಿ ಅಭಿನಂದನೆ ಸಂದೇಶ್ ನೀರು ಮಾರ್ಗ ಕೊರಡು ಪಣದು ಅರಿನ ಪ್ರೀತಿಪೂರ್ವಕವಾಗಿ ಈ ಸಂದರ್ಭಡು ಅಭಿನಂದನೆ ಮಲ್ಪಡು ಅಂಚನೆ ಗಂಗಾಧರ ಶಾಂತಿಲೊಲ್ಲೆರು ಆರ್ಲ ಬತ್ತದು ಇಂಜಿ ಗೌರವನು ಸಂದೇಹ ಮಲ್ಪಡು ಪಣದು ವಿನಂತಿ ಮಲ್ಪ ಕಲರ್ಸ್ ಕನ್ನಡ ನಡ್ತನ ಎದಿ ತಿಂಬು ಹಾಡಿವೆನು ಸೆಕೆಂಡ್ ರೆಡ್ ಇನಾಮು ಗೆಂದನಂಚಿನ ಸಾರ ಕೋಟಿ ಜನಕಲ್ನ ಒಂಜಿ ಸೇರಿಗೆಡು ಸಾರ ಕೋಟಿ ಜನಕಲ್ನ ಒಂಜಿ ಅಭಿಮತದ ಒಟ್ಟುಗು ರಡ್ನೆ ಇನಾಮು ಗೆಂದನಂಚಿನ ಶ್ರೀ ಸಂದೇಶ್ ನೀರು ಮಾರ್ಗ ಮೆರುಗು ಶ್ರೀ ದುರ್ಗಾ ಪರಮೇಶ್ವರ ಕ್ಷೇತ್ರದ ವತಿಯಿಂದ ಉಡಲ್ ನಿಂಜಿ ಅಭಿನಂದನೆ ಸಲ್ಲಿಸ ಒಂದು ದೇವರನ ಅನುಗ್ರಹ ಏಪಲ ಉಪ್ಪಡು ದುರ್ಗಾ ಪರಮೇಶ್ವರ ದೇವರನ ಅನುಗ್ರಹ ಉಪ್ಪಾಡು ಪನ್ಮನ ಆಶಯದ ಹೊರಟು ನಮ್ಮ ಊರ್ದ ಮಾನಾದಿಗದ ಗೌರವನು ಶ್ರೀಯುತ ಸಂದೇಶ್ ನೀರು ಮಾರ್ಗ ಮೆರುಗು
ಕೊರ್ಪಿಂಚಿ ಸಾಲು ಅದುಪು ಕೊರ್ಪಿಂಚಿ ಫಲವಸ್ತು ಅದುಪು ಕೊರ್ಪಿಂಚಿ ಮಾಲೆ ಅದುಪು ಅವು ಇತ್ತನಲ್ಲ ಮನಪೂರ್ವಕ ಅದು ಕೊರ್ಪುನಿ ಐಟುಪ್ಪು ನಂಚಿನ ದಿನ ಐಟುಪ್ಪು ನಂಚಿನ ಒಂಜಿ ಖುಷಿ ಐಟುಪ್ಪು ನಂಚಿನ ಅರ್ನ ಪೇಟೆ ದಿನ ಕೊಂಚ ಪಾತ್ರೆ ಆರು ಒಂಜಿ ಟಿವಿಡ್ ಪಾತ್ರೆ ನೆನಪುಂಡು ಅರ್ನ ಕುಜಲ್ ದಾಯ ಕಟ್ಟು ಮನ್ಪೋಜಿರಂದು ಕಂಡ ಆರು ಪಂತೆರು ಒಂಜಿ ಕುಜಲ್ ಎತ್ತನೆ ಆನ ಸಂದೇಶ ಏರ್ಲ ಲೆಪ್ಪೇರು ಒಂಜಿ ಬೋರ್ ಮಂಡ್ಯದ ಎಂದು ಲೆಪ್ಪೇರು ಮನ್ಪೇರು ಐಕ ಆರು ಗುಂಗೂರು ಕುಜಾರ್ನ ಮುಟ್ಟೆರ ಬೋಪುಜೇರು ಅಚ್ಚ ಸುರುತ ಪದನೆ ಆನೆ ಮೋನೆದ ಉಳ್ಳಾಯೆ ಪನ್ಪನಂಚನ ಒಂಜಿ ಉಲ್ಲೇಖ ಮಲ್ತನಂಚನ ಗಣಪತಿ ದೇವನ ಉಲ್ಲೇಖ ಮಲ್ತನಂಚನ ಏಪಲ ಜನಗಳು ಮನಿಪೋಜರಿ ಐನು ಕಾಪಿ ಮಂತನಗಳು ಸಾರ ಜನಗಳು ಉಲ್ಲೇರು ಎದುರು ನಿತ್ಯನಾಗ್ಲು ಕಾಪಿ ಮನ್ ದಯಪಂಡ ಕುಡಂಜಿ ಭಜನೆಗೆ ಪೋನಾಕ ಅವೇ ಆನೆ ಮೋನೆದ ಉಳ್ಳಾಯನೆ ಪಂಡದ ಅವೇತ ಸಂಗೀತ ಕಾರ್ಯಕ್ರಮವನ್ನು ಕೊರಂದು ಬತ್ತಿನಾರು ಅಂಚನೆ ಹತ್ರ ಸಂದೇಶ್ ನಿರ್ಮಗನ ಪದ್ಯದ ಪಾತೆರ್ನ ಒಟ್ಟುಗು ಅರ್ನ ಒಂಜಿ ಪದಲ್ನ ಕೇನ್ಗ ಶಾರದೆ ಪನ್ಪುನಂಚನ ಶಾರದಾ ದೇವಿನ ಒಂಜಿ ಕಲರ್ಸ್ ಕನ್ನಡ ಪನ್ನಂಚನ ಶಾರದಾ ದೇವಿನ ಬಾರಿ ಶೋಕದ ಪದ ಐಟೆ ಅರೆಗೆ ಜಾಸ್ತಿ ಲೈಕ್ಸ್ ಅದುಪ್ಪು ಅತನ ಮಾರ್ಕ್ ಜಡ್ಜಸ್ನಾಗ್ಲು ಕೊರ್ನಂಚಿನ ಪದ ಅಂಚನೆ ಪದನ ನಿಕ್ಲ ದುಂಬುದಿಯರಲಿ ಹೊರ ಲಕ್ಕದುಂತದು ಅಭಿಮಾನದ ತಾಟಿ ಸುರುಕಾದ ಶ್ರೀ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರ ಶಿವಪುರ ಕುಂಪಲ ಮುಲ್ತ ಸರ್ವ ಸದಸ್ಯರಿಗೆ ಮಾತೆರೆಗಳ ಬೈದಿನ ಭಕ್ತಾಭಿಮಾನಿಲಗಾದುಪ್ಪು ಕಲಾಭಿಮಾನಿಲಗಾದುಪ್ಪು ಮುಲ್ತ ಇಡೀ ಮುಲ್ತದ ಸಮಿತಿದ ಪ್ರತಿ ಊರೆಗಳ ಎನ್ನ ಉಡಲ್ದಿಂಜಿನ ಸೊಲ್ಮೆಲೆನ್ ಸಂದೈತ ಮಂತೊಂದುಲೆ ದಯಪಣ್ಣಂದಾಂಡ ಒಂಜಿ ಕಲಾವಿದನು ಗುರುತಿಸವನ ಅವ ನಿಜವಾದ್ಲ ಮಲ್ಲ ಬೇಲೆ ಅವು ವೇದಿಕೆ ಹಿಡಿತ ಆತನು ಏನ ಲೆತ್ತದ ಮಾನಾದಿಗೆ ಮಂತಿನಕ್ಕೆ ನಿಕ್ಲೆಗ್ ಏನು ಸೊಲ್ಮೇಲೆನ್ ಪನಂದುಲ್ಲೆ ಕುಡೊಂಜಿ ಖುಷಿಯ ಬಂದಾದ ಬಣ್ಣಗ ಸೃಷ್ಟಿ ಮೆಲಡಿಸಿದ ಮಾತ ಕಲಾವಿದರ ಮೂಲ ಬರಿಟ್ಟು ಗುಲೊಂದಿರು ಪಂಡಿರ್ ಪ್ರವೀಣನ್ನೇ ಈ ವೇದಿಕೆ ಬತ್ತದ ಮಲ್ಲ ಅಂಚೆ ಪುರ ಅವು ಪುರ ದಾಲಜ್ಜಿ ಕಲಾವಿದರ ಮಾತೆರ್ಲ ಒಂಜಿ ಐಟ್ ಮಲ್ಲ ಇಲ್ಲಿ ಅಂದ್ ಇಜ್ಜಿ ಅಂಚದು ಪುನಗ ನಿಕ್ಲೆಗ್ಲ ಎನ್ನ ಕಡೆ ಹಿಡ್ದು ಆಲ್ ದಿ ಬೆಸ್ಟ್ ಆಯ್ನಾತು ಬೇಗಡೆ ಮಲ್ಲ ವೇದಿಕೆ ನಮ್ಮ ಒಟ್ಟಿಗೆ ತಿಕ್ಕುಲ ಕಾವಡು ದಯಪಂಡ ಇಲ್ಲಿಲ್ಲ ಕಲಾವಿದಿರ ಐಟ್ ಮಸ್ತ್ ಜನ ಬಾಲೆ ಪುರ ಬಾರಿ ಶೋಕ್ ಪದ ಬಂಡೇರಿ ಬನ್ನಗನಕ್ಕೆ ಏನಂದಿತ್ತೆ ಶುರುವಾನ ಗೊಂಚೂರು ಕೊಡ್ತಾನ ಅನ್ನೋದು ಬಾರಿ ಖುಷಿ ಆಪುಂಡು ತೂನಾಗ ನಿಜವಾದ್ಲ ಏನ ಸ್ವರ ಪೋತುನಾರ ಪದ್ಯ ಬಂಡ್ರೆ ಬಂಡೇರಿ ಪಂಡ ಮುರಂದಿಂಚ ಕಂಟಿನ್ಯೂ ಕಾರ್ಯಕ್ರಮ ಎತ್ತಿ ನಡೆದಾರ ನಿದ್ರೆ ಜನ ಸ್ವರ ಅಂದು ಆತನು ಏನ ಪನೋಡ ಆಪುಂಡು ದಯ ಬಂಡಂದಾಂಡ ನಮ್ಮ ಇತ್ತ ಮುಲ್ಪ ವೇದಿಕೆ ಇಡಿ ನಮ್ಮ ಲೈವ್ ಆದ ಪದ ಬನ್ನಾಗ ಒಂಚೂರು ಅಂಚಿಂಚಾಣ ನಾನು ಕೆಲವರು ದಾದೇನವ್ರು ಬನ್ನಾಗ ನಮ್ಮ ಅಲ್ಪ ಬಣ್ಣ ಸ್ಟುಡಿಯೋಡು ಬನ್ನಾಗ ಎಂದ ರಡು ಮುಂಚೆ ಕಡೆ ಟಿಂಚ ಆದಿತ್ತನು ಅಲ್ಪ ಶೋಕು ಅನ್ಪೆ ಮಾರೆ ಮುಲ್ಪ ದನದಪ್ಪನ ಅಲ್ಪ ಎಫೆಕ್ಟ್ ಕೊಡ್ದಂಚ ಅದು ಪೊಡೊಂದು ಇಜ್ಜಿ ಮುಲ್ಪ ಬಣ್ಣನ ಕಂಟಿನ್ಯೂ ನಮ್ಮ ನಿದ್ರೆ ಗಜ್ಜರದ ಕಾರ್ಯಕ್ರಮ ಅಂತ ನಾನು ನಮ್ಮ ವಾಯ್ಸ್ ಹೋಗ್ಬೋದು ದಯಪಂಡ ಸಂಗೀತಗಾರರಿಗೆ ದುವೆ ಅಸ್ತ್ರ ಅವು ಇಜ್ಜಿಂದಾಂಡ ದಾಲಜ್ಜಿ ಅವು ಒಂಜಿ ನಿಜವಾಯಿನ ಪಾತ್ರ ಅಂಚದು ದಾಲ ತಪ್ಪಿತ್ತನ ನಾನು ಬಂಜಿಗೆ ಬಾಡೋಲ್ಲೆ ಬೊಕೊಂಜಿ ವಿಚಾರದಾದಂಗೆ ಹೇಳ್ದಾನ ಅನುಬಂಧ ಅವಾರ್ಡ್ 2021 ನಟಿಯಾನ ಅನುಬಂಧ ಅವಾರ್ಡ್ ವಿನ್ನರ್ ಆವಡುಂದಾಂಡ ಅರೆ ಕಡೆ ಹತ್ತೆ ಪಂಡಿರ್ ನಮ್ಮ ತುಳುನಾಡದ ದೇವರ ಆಶೀರ್ವಾದ ಅಂಚಿನ ಈತು ವರ್ಷ ಮಂತೊಂದು ಬತ್ತಿನ ಅಂಚಿನ ಭಜನಾ ಸೇವೆಡ್ದೆ ಯಾನ್ ಪಂಡ್ರೆ ನಿಜವಾದ ಮಸ್ತ್ ಯಾನ್ ಪೆರ್ಮೇಡವೇನು ಪಂಡೋನು ಅಂಚನೆ ನಿಖಲ್ ಮಾತಿರ್ಲೆ ಎಂಕ್ ಬಾರಿ ತಾಳ್ಮೆ ದೀದು ಓಟ್ ಮಂದಾರು ದಿನೋಲ್ಲ ಸ್ವಲ್ಪ ತೊರ್ಮ ಓಟ್ ಮನ್ ಬೆರೆತಂಡು ನಿಜವಾಗ್ಲು ಏನದಿ ಜನ ದಯಪಂಡಿತ್ತೆ ಜನಕ್ಕೆ ತಾಳ್ಮೆ ಕಮ್ಮಿ ಸ್ವಲ್ಪ ತೊರ್ಮ ಓಟ್ ಬಿಲ್ಕುಲ್ ಮನ್ ಬಯರ್ನ ಏನದಿತ್ತೆ ಏತೋ ಜನ ಎಂಕ್ ಫೋನ್ ಮಂತ್ ಬಂದಿತ್ತೇರು ಸ್ಕ್ರೀನ್ ಶಾಟ್ ಕಟ್ ಬಿಡೋಂದಿತ್ತೇರು ಇನ್ನಿತ್ತು ಸ್ವಲ್ಪ ತೊರ್ಮ ಕಂಪ್ಲೀಟ್ ಮಂತ ಅಂದ್ ಮಾತಿರಗ್ಲ ಕುಡೋರ ಯಾನು ಸೋಲ್ಮೇಲೆ ಸಂದೈತ ಮಂತಂದ್ರೆ ಆ ಅವಾರ್ಡ್ ನಾನು ಇಡೀ ಜನತೆಗೆ ಡೆಡಿಕೇಟ್ ಮಂದೆ ಥ್ಯಾಂಕ್ ಯು ಇಂಚಿನ ಸಪೋರ್ಟ್ ಮಂತೊಂದು ಪ್ಲೇ ಎದೆ ತುಂಬಿ ಹಾಡುವಿನ ಶೋ ಮುಗಿದಂಡು ಅಣ್ಣ ನಿಖಲ ಪ್ರೀತಿ ಪ್ರೋತ್ಸಾಹ ಏಪಗಳು ಅಂತಾರೆ ಬಲ್ಲಿ ಸಂಗೀತದ ಮುಖಾಂತರ ನಮ್ಮರ್ದು ನಿಖಲಿಗೆ ಇಂಜ ಮನರಂಜನೆ ಕೊರ ಸಾಧ್ಯ ಉಂಡ ಖಂಡಿತವಾದ್ಲ ಕೊರೊಂದೆಪ್ಪ ಅಂಚನೆ ಯೂಟ್ಯೂಬ್ಡು ಸಂದೇಶ್ ನೀರ್ಮಾರ್ಗ ಬಂದ ಒಂಜಿ ಚಾನಲ್ ಉಂಡು ಐಟ್ ಐನಾತು ಹೊಸ ಭಕ್ತಿ ಗೀತೆಯಲ್ಲಿ ಐನಾತು ಬೇಗಡೆ ಬರ್ಪುಂಡು ಎನ್ನನೆ ಸ್ವಂತ ಕಂಪೋಸಿಷನ್ ಇಂಚಿನೇ ಸಪೋರ್ಟ್ ಮಂತೊಂದು ಪ್ಲೇ ಥ್ಯಾಂಕ್ ಹ್ರೀಂ ಗ್ರೀಂ ಹ್ರೀಂ ಜಾಪತುಷ್ಟೇ ಹಿಮರುಚಿ ಮುಕುಟೇ ವಲ್ವಕಿ ವ್ಯಗ್ರಹಸ್ತೆ ಮಾತರ್ ಮಾತರ್ ನಮಸ್ತೆ ದಹ ದಹ ಜಡತಾ ದೇಹಿ ಬುದ್ಧಿಂ ಪ್ರಶಾಂತ ವಿದ್ಯೆ ವೇದಾಂತ ವೇದ್ಯೆ ಪರಿಣತ
ಸ್ವರೂಪೇ ಭವ ಮಮ ವರದ ಶಾರದೆ ಶುಭ್ರೇ. ಶಾರದೆ ದಯ ತೋರಿದೆ, ಶಾರದೆ ದಯ ತೋರಿದೆ, ನಿನ್ನ ಕರುಣೆಯ ಕಡಲಲ್ಲಿ ಮುತ್ತಾದೆ ನಾ ಮುತ್ತಾದೆ. ಶಾರದೆ ದಯ ತೋರಿದೆ, ಶಾರದೆ ದಯ ತೋರಿದೆ. ಬೆಳಗಿನಲ್ಲಿ ಬಿಳಿಯ ಕಮಲದಲ್ಲಿ ಬಿಳಿಯ ವಸ್ತ್ರವನ್ನು ಧರಿಸಿ, ಬಿಳಿಯ ಕುಸುಮಗಳ ಮಾಲೆ ಕೊರಳಲಿರೆ ಬೆಳ್ಳಿ ವೀಣೆಯನ್ನು ನುಡಿಸಿ, ನಿನ್ನ ಕಂಗಳ ಬೆಳಕನು ನನ್ನ ಕಂಗಳಲ್ಲಿ ತುಂಬಿದೆ. ನಿನ್ನ ಕಂಗಳ ಬೆಳಕನು ನನ್ನ ಕಂಗಳಲ್ಲಿ ತುಂಬಿದೆ. ಏಳು ಮಗುವೆ ಮೇಲೇಳು ಎಂದು ಹೊಸ ಬಾಳ ತಂದೆಯಮ್ಮ. ಶಾರದೆ ದಯ ತೋರಿದೆ, ನಿನ್ನ ಕರುಣೆಯ ಕಡಲಲ್ಲಿ ಮುತ್ತಾದೆ ನಾ ಮುತ್ತಾದೆ. ಅಂಧಕಾರದಲ್ಲಿ ನೊಂದು ಬಳಲುತ್ತಿರೆ ಬಂದು ಕೈಯ ಹಿಡಿದೆ, ತಂದೆಗೆ ಕಳುವೆ ಮುಂದೆ ದಾರಿ ಇದೆ ಎಂದು ನೀನೆ ನುಡಿದೆ. ತಂದೆ ತಾಯಿಯ ಪುಣ್ಯವೋ ನಾನೆಂದು ಮಾಡಿದ ಪೂಜೆಯೋ, ತಂದೆ ತಾಯಿಯ ಪುಣ್ಯವೋ ನಾನೆಂದು ಮಾಡಿದ ಪೂಜೆಯೋ. ಇಂದು ನಿನ್ನ ಕೃಪೆಯಿಂದ ನಾನು ಆನಂದ ಪಡೆದೆ ನಮ್ಮ. ಶಾರದೆ ದಯ ತೋರಿದೆ, ನಿನ್ನ ಕರುಣೆಯ ಕಡಲಲ್ಲಿ ಮುತ್ತಾದೆ ನಾ ಮುತ್ತಾದೆ. ಶಾರದೆ ಆ ಅಮ್ಮ ಶಾರದೆ. ಅಭಿಮಾನದ ಅಭಿವಂದನೆಯನ್ನು ಸ್ವೀಕಾರ ಮಾಡಿದ ತನಕ ಸ್ವರ ಕೊರ್ನಂಚಿನ ಬರವು ಕೊರ್ನಂಚಿನ ಶಾರದಾ ಮಾತೆನ ಒಂಜಿ ಪದಲ್ನ ಪನ್ಪುನಂಚಿನ ನಿಟ್ಟಿಡು ನಮಕ್ ಮಾತ್ರೆಗಳ ಮನರಂಜನೆ ಕೊರ್ನಂಚಿನ ಸಂದೇಶ್ ನೀರ್ಮಾರ್ಗ ಮೇರೆಗೆ ಮೋಕ್ಯದ ಸೊಲ್ಮೇಲನ್ನು ಸಂದಾಯ ಮಲ್ತೊಂದು ಪಾರ್ದು ಶಿವಲಿಂಗಕ್ಕೆ ಅಭಿಷೇಕ ಆಯ್ನಂಚಿನ ಒಂಜಿ ಸಂಪ್ರದಾಯ ಇತ್ತಿನಂಚಿನ ಮಣ್ಣು ಅಚ್ಚನ ಹತ್ರ ಇನಿ ಸಂಗೀತ ಕಾರ್ಯ ಸೃಷ್ಟಿ ಮೆಲೋರಿಸ್ ತಂಡದ ಸಂಗೀತ ಕಾರ್ಯಕ್ರಮ ತೂಪನ ಮೂಲಕ ಶಿವದೇವಿಯರನ್ನ ಆರಾಧನೆ ಮಲ್ಪನಂಚಿನ ಕಾಲಘಟ್ಟ ನಮ್ಮ ಮಾತಿರೋಲ್ಲ ಇಲ್ಲಿ ಐತೊಟ್ಟಿಗೂ ನಮ್ಗೆ ಸಮಾಜಕ್ಕೆ ಕೆಲಸ ಮಲ್ದನಂಚಿನ ಒಂಜಿ ಎಡ್ಡೆ ಕಲಾವಿದೆ ಅದು ಅತ್ತಂಡ ಒಂಜಿ ಸಮಾಜ ಸೇವಕ ಅಕ್ಲಿಗೆ ಗೌರವ ಕೊರ್ಪನಂಚಿನ ಕೆಲಸ ಎಲ್ಲ ಶ್ರೀ ದುರ್ಗಾಪರಮೇಶ್ವರ ದೇವಸ್ಥಾನದ ವತಿಯಿಂದ ಅಟ್ಟನೆ ಮಾತ್ರ ಶಿವರಾತ್ರಿ ಜಾತ್ರಾ ಮಹೋತ್ಸವದ ಸಂದರ್ಭ ಇರಿತ ಕಾರ್ಯಕ್ರಮದ ಹೀರೋ ನಮ್ಮ ಮಿತ್ತ ಚಾವಡಿಗೆ ಬರೆಯರು ಪಂಡದ ವಿನಂತಿ ಸರಿ ಸುಮಾರು 75 ವರ್ಷದ ಹರೇಕಲಾ ಹಾಜಬ್ಬೇರು ಮಿತ್ತ ಚಾವಡಿಗೆ ಬತ್ತ ಸೇರಡು ಪಂಡದ ವಿನಂತಿ
ಕಿತ್ತಲೆ ಮಾರುವ ವ್ಯಕ್ತಿ ಶಾಲೆ ಕಟ್ಟಿದ ಪನ್ಪುನಂಚನ ಒಂಜಿ ಲೇಖನ ಪತ್ರಿಕೆಡು ಬತ್ತಿತ್ತೇನೆ ಅರ್ಧ ಸ್ವಭಾವ ನಂಚೇಲಿ ಆರು ಮಲ್ಲ ಮಟ್ಟಿಗೆ ಪೂತುಲೆಜ್ಜೀರು ಮಲ್ಲ ಪ್ರಶಸ್ತಿಗೆ ಮಲ್ಲ ಪ್ರಶಸ್ತಿ ಅರ್ನ ಮಡಿಲಿಗೆ ಬೈದನು ಆಡ ಆರು ಉಭಯ ರೀತಿದ ಗೌರವಗೂ ಬತ್ತನಲ್ಲ ಆರು ಬಾರಿ ಸಾಮಾನ್ಯ ವ್ಯಕ್ತಿ ಲಕನೆ ಒಂಚಿ ನಮ್ಮ ಪದ್ಮಶ್ರೀ ಪ್ರಶಸ್ತಿ ಪುರಸ್ಕೃತ ಪುನಂಚಿನ ಸಂದರ್ಭ ನಮ್ಮ ಮಾತೆಲ್ಲ ತೂದುಪ್ಪ ಖಾಲಿ ಕಾರ್ಡ್ ಒಂಜಿ ಕೆಂಪು ಹಾಸಿನಂಚಿನ ಒಂಜಿ ಮಾರಿಮಲ್ಲ ಒಂಜಿ ಸಂಸತ್ತದ ಹಾಲ್ ಐಟ್ ಖಾಲಿ ಕಾರ್ಡ್ ಪೋದು ಮೋದಿಜಿನ ಕೈಟ್ ರಾಷ್ಟ್ರಪತಿನ ಕೈಟ್ ರಾಷ್ಟ್ರಪತಿನ ಕೈಟ್ ಪದ್ಮಶ್ರೀ ಪ್ರಶಸ್ತಿ ಪಡೆದಿನಂಚಿನ ಪೆರ್ಮೆದ ನಮ್ಮ ಜಿಲ್ಲೆದ ನಮ್ಮ ಉಳ್ಳಾಲದ ಮಣ್ಣದ ಒಂಜಿ ಅರೆಕಲ್ ಆಜಪೆರಿಗೆ ತಿಕ್ಕದನ್ನು ಪನಿಯರ ಮನೆ ಮಾತೆರೆಗಳ ಖುಷಿ ಆಪುಂಡು ದಯಪಂಡ ಬಗ್ಗೆ ಜಾಸ್ತಿ ಪನ್ಪುಜಿ ಪೂರೆಲ್ಲ ಪತ್ರಿಕೆಡು ಓದಿದಾರೆ ಮಾತೆಡ್ಲ ವಿಷಯನ ತಿರಿದಾರೆ ಎಂಚಾಪುರ ಅಂದ್ ಆ ಅಪ್ಪಗದ ಕಾಲಡ್ ಯುಟಿ ಫರಿದೇರು ಪುನಂಚನ ಶಾಸಕರಾದ ಪುನಂಚನ ಕಾಲಡ್ ಒಂಜಿ ಪತ್ರನ ಪತ್ತೊಂದು ಅರ್ನ ಶಾಸಕರನ್ನ ಕಚೇರಿದ ಇಲ್ಲದ ಎದುರು 5 ದಿನ ಒಂಜಿ ವಾರ ಮುಟ್ಟಲ ಕುಲ್ಲುದು 5 ಲಕ್ಕ ಬಂಡೇರಿಗೆ ಶಾಸಕರು ಒಂಜಿ ಪರಬೆ ಬತ್ತು ಕುಲ್ದು ಅದೇಕಂದು ಲೆತ್ತದ ಕೇಳಲಿಂದ ಬಂದು ಉಲೈ ಲೆಪ್ಪುನಾಗ ಎನ್ನ ಊರಿಗೂ ಹರೇಕಾಲ ಪನ್ಪುನಂಚನ ಊರುಡು ಶಾಲೆಜ್ಜಿ ಎಂಕ್ಲ ಹರೇಕಾಲದ ಊರ್ದಾಗ ಒಂಜಿ ಜೋಕುಲ್ಲ ಕಲ್ಪೋಡು ವಿದ್ಯಾವಂತರಾವಡು ಎಂಕ ಶಾಲೆ ಬೋಡು ಪನ್ಪುನಂಚಿ ಪತ್ರ ನಿಂಚನೆ ಕೈಟ್ ಪತ್ತೊಂದು ಒಂಜಿ ವಾರ ಮುಟ್ಟಲ ಯುಟಿ ಫರಿದೇರ್ನ ಕಚೇರಿ ಎದುರು ಕುಲ್ದನದು ಬಿದ್ದು ಅವಳು ಹರೇಕಾಲಡು ಒಂಜಿ ಸರ್ಕಾರಿ ಶಾಲೆ ಬರ್ಪುನಕ ಒಂಜಿ ಕಾರಣೀಕರ್ತರ ಏನಂಚಿನ ವ್ಯಕ್ತಿ ಇತ್ತಂಡ ಶ್ರೀ ಹರೇಕಲ ಹಾಜಬೇರು ಬಂದ್ರೆ ಬಾರಿ ಪೆರ್ಮೆ ಆಪುಂಡು ಐತಟ್ಟಿಗೂ ಆ ಊರುಡು ಏರ್ಲ ಅವಿದ್ಯಾಂತ ಬಲ್ಲಿ ವಿದ್ಯಾವಂತರ ಆರ್ಪಣ ನೆಲೆಟ್ಟು ಇನ್ನಿತ ಹರೇಕಾಲ ಪರಿಸರನೇ ಇತ್ತ ಒಂಜಿ ವಿದ್ಯಾವಂತನ ಗ್ರಾಮ ಆವಡುಂದ ವಿದ್ಯಾವಂತನ ಊರು ಆವಡುಂದ ಹರೇಕಾಲ ಹಾಜಬೇರು 6 ಶ್ರಮಟ್ 6 ಸರ್ಕಾರಕ್ಕೆ ಮನವಿ ಸಲ್ಲಿಸ ಏನಂಚಿನ ಒಂಜಿ 6 ಶ್ರಮಟ್ ಕಟ್ಟ ಏನಂಚಿನ ಒಂಜಿ ಶಾಲೆ ಒಂಜಿ ಶಾಲೆದ ನೆಪ್ಪೊಡೆ ಪಂಡದೆ ಮನೆಯರೆ ಭಾರಿ ಖುಷಿ ಆಪುಂಡು ಸ್ಟೇಟ್ ಬ್ಯಾಂಕ್ ನಮ್ಮ ಚಿತ್ತುಪುಲಿ ಮಾರು ಅಂತೀನಿ ಚಿತ್ತುಪುಲಿ ಮಾರ್ದು ಶಾಲೆ ಕಟ್ಟಾರ ಅಬ್ಜಿ ಅಣ್ಣ ಚಿತ್ತುಪುಲಿದಂಚಿನ ಚೀಪೆದ ಹೃದಯ ಅರಡೆತ್ತಂಡು ಅಂಚಿನ ಅವೇತೋ ಚೀಪೆದ ಹೃದಯದ ಅರೆ ಸಹಕಾರ ಮಂತ್ರಿ ನಿರ್ದಾತ್ರ ಒಂಜಿ ಹರೇಕಾಲದ ಶಾಲೆ ಕಟ್ಟದು ಅವು ಪ್ರಾಥಮಿಕ ಆದು ಪ್ರೌಢಶಾಲೆ ಆದು ಇತ್ತೆ ನಮ್ಮ ಗಣವೆತ್ತ ಕರ್ನಾಟಕ ಸರ್ಕಾರ ಕೋಟ ಶ್ರೀನಿವಾಸ ಪೂಜಾರ್ಲನ ಮುತಾಲಿಕಡು ಅಡೆಗೆ ಕೂಡ ಪದವಿ ಪೂರ್ವ ಕಾಲೇಜೆಲ್ಲ ಅಡೆಗೆ ಅರ್ನ ಶಾಲೆಗೆ ಒಂಜಿ ಅನುದಾನ ಬೈದುಂಡು ಅಂಚಿನ ಹತ್ರ ಅವಳು ನನ್ನ ಕಾಲೇಜ್ ಹಂತದೆಲ್ಲ ಪೋಪುಂಡು ಅರ್ನ ಒಂಜಿ ಎಂಕುಲು ಸತೀಶ್ ಅಣ್ಣ ಎಂಕುಲು ಪೂರ ಇಲ್ಲಾಗ ಒಂಜಿ ಮೂಜಿ ಸಲ ಪೋತ ಅರ್ನ ಇಲ್ಲಲ್ಲ ಒಂಜಿ ನಮಕೊಂಜಿ ಇಲ್ಲು ಒಂಜಿ ಚಾವಡಿ ಒಂಜಿ ಹಾಲ್ ಬೊಕ್ಕ ಒಂಜಿ ಬೆಡ್ರೂಮ್ ಪೂರ ಇತ್ತಂಡ ನಮ್ಮ ಒಂಜಿ ಇಲ್ಲು ಅಂಡ ಅರೆಗೆ ಒಂಜಿ ಚಾವಡಿ ಬೆಡ್ರೂಮ್ 2 ಬೆಡ್ರೂಮ್ ಪೂರ ಇತ್ತನಲ್ಲ ಯಾವುದು ದಯಬಂಡ ಆತು ಪ್ರಶಸ್ತಿಲು ಉಂಡು ದಿಯರ್ ಐಕ್ ಬೋಡದು ಬೇತೆನ ಇಲ್ಲು ಕಟ್ಟದೇರು ಬೇತೆನ ಆ ಇಲ್ಲ ಅಲ್ಲಿ ದಿಯರ್ನೇ ಪೂಜೆ ಐಕ್ ಬರಿಟೊಂಜಿ ಲಯನ್ಸ್ ದಾಖಲು ಇಲ್ಲು ಕಟ್ಟದು ಕೊರಿರಿ ಆತು ಪ್ರಶಸ್ತಿ ಪುರಸ್ಕಾರಲು ಪ್ರಶಸ್ತಿ ಸನ್ಮಾನಲು ಅರ್ನ ಒಂಜಿ ಉಂಡು ಅವಜ್ಜಿ ನನ್ನ ದುಂಬುದ ಪೀಳಿಗೆಗೆ ಅವಜ್ಜಿ ನಮಕ್ ಮಾದರಿ ಆಪುಂಡು ದಯಪಂಡ ಒಂಜಿ ಹಾಜಬ್ಬೇರ್ನಂಚಿನ ಒಂಜಿ ವ್ಯಕ್ತಿ ಈ ಊರುಡು ಇತ್ತೇರು ಪನ್ಪುನ ಈ ಊರುಡು ಈತ ಮಾನಾದಿಗೆ ದೆತುನೇರು ಪನ್ಪುನಂಚಿನ ಒಂಜಿ ಪೆರ್ಮೆ ಒಂಜಿ ಅಕ್ಷರ ಹೆಜ್ಜಂದೆ ಅಕ್ಷರನ ಕಟ್ಟು ನಂಚಿನ ಅಕ್ಷರನ ಬುಲೆಪವನಂಚಿನ ಕೆಲಸನ ಹಾಜಬ್ಬೇರು ಮಲ್ತದೇರು ನಮ್ಮ ಮಾತೆಲ್ಲ ಅರ್ನ ಅಭಿಮಾನದ ಒಂಜಿ ಗೌರವನು ಈ ಒಂಜಿ ದುರ್ಗಾ ಪರಮೇಶ್ವರ ದೇವಸ್ಥಾನದ ಒಂಜಿ ಶಿವರಾತ್ರಿ ಜಾತ್ರಾ ಮಹೋತ್ಸವ ಎಂಕುಲು ಅಭಿಮಾನ ಪೂರಕವಾದ ಕೊರೊಂದುಲ್ಲ ಆರು ಅಂಗಿಗೆ ಇಸ್ತಿರ್ಲ ಪಾಡ್ಜರು ಮುಂಡುಗೆ ಇಸ್ತಿರ್ಲ ಪಾಡು ಅಂಚೆನೆ ಡೆಲ್ಲಿಗೆ ಪೋತಿರಾರು ಡೆಲ್ಲಿಗೆಲ್ಲ ಪೋತುನಾರು ಅಂಚಿನ ಸಾಮಾನ್ಯ ಜನಕಲ್ನ ವ್ಯಕ್ತಿತ್ವದ ಶ್ರೀ ಹರೇಕಾಲ ಹಾಜಬೇರಿಗೆ ದುರ್ಗಾ ಪರಮೇಶ್ವರ ದೇವಸ್ಥಾನದ ಒಂಜಿ ವತಿರ್ದು ಇನ್ನು ಶಿವರಾತ್ರಿ ಜಾತ್ರಾ ಮಹೋತ್ಸವದ ವತಿರ್ದು ಸಂದರ್ಭ ನಮ್ಮ ಮಾತೆರೆಲ್ಲ ಸೇರಿ ಅಭಿಮಾನದ ಕುಂಪಲದ ಜನಕಲ್ನ ಅಭಿಮಾನದ ಸನ್ಮಾನನ ಮಲ್ಪೋಡು ಪಡೆದು ವಿನಂತಿ ಮಲ್ಪ ಸತೀಶ್ ಕುಂಪಲ್ನ ವೇದಿಕೆ ಹೊರಡು ಭವಾನಿ ಶಂಕರ ಶಾಂತಿಲ ವೇದಿಕೆ ಹೊರಡು ಪಡೆದು ವಿನಂತಿ ಮಲ್ಪ ಹರೇಕಲಾ ಹಾಜಬೇರೆ ಶ್ರೀಯುತ ಹರೇಕಲಾ ಹಾಜಬ್ಬೇರಿಗೆ ನಮ್ಮ ಮಾತಿರಲ್ಲ ಅಭಿಮಾನದ ಸನ್ಮಾನನ ಗೌರವನು ಇತ್ತೆ ಸ್ವೀಕಾರ ಮಲ್ಪೋಡು ಬಂದ ವಿನಂತಿ ದೇವೇರಿನ ಧರ್ಮಭೂಮಿಡು ಶಿಕ್ಷಣ ಪ್ರೇಮಿಗೆ ಗೌರವನು ಸಂದೇಹ ಮಲ್ಪನಂಚಿನ ಕೆಲಸ ನಮ್ಮ ಭವಾನಿ ಶಂಕರ ಶಾಂತಿ ಬೇರ್ನ ನೇತೃತ್ವಡು ಇನಿ ಶಿವರಾತ್ರಿ ಜಾತ್ರಾ ಮಹೋತ್ಸವದ ಸಂದರ್ಭಡು ನಡತೊಂದುಂಡು ಈ ಸಮಿತಿದ ಮಾತಿರಲ ಬತ್ತದು ಉಪಸ್ಥಿತಿರ್ಪಡು ಬಂದ ವಿನಂತಿ ಜಗ್ಗಿರಿ ಅಭಿಮಾನ ಸಂದಾಯ ಹರೇಕಲ ಹಾಜಬ್ಬೆರೆಗಳ ಹಕ್ಕುದಂದು ನಮ್ಮ ಅಭಿಮಾನದ ಗೌರವವನ್ನು ನಮ್ಮ ಊರದ ಗೌರವವನ್ನು ಸಂದೇಹ ಮಲ್ಪಗ ಪಣದು ವಿನಂತಿ ಮತ್ತೊಂದಿಲ್ಲ ಸನ್ಮಾನ್ಯ ಹರೇಕಲ ಹಾಜಬ್ಬ ಶಿಕ್ಷಣ ಸಂತ ಶ್ರೀ ಹರೇಕಲ ಹಾಜಬ್ಬ ಪದ್ಮಶ್ರೀ ಪ್ರಶಸ್ತಿ ಪುರಸ್ಕೃತ ಹರೇಕಲ ಹಾಜಬ್ಬೇರು ತನ್ನ ಅನುಭವದ ಪಾತೆರನ್ನು ಒಂದು 2 ನಿಮಿಷ ಕೊರಡು ಪಣದು ವಿನಂತಿ. ನಮಸ್ಕಾರ. ವೇದಿಕೆ ಮೇಲೆ ಎಲ್ಲ ನನ್ನ ಅಕ್ಕ ತಂಗಿಯವರೇ
ವೇದಿಕೆ ಮೇಲಿದ್ದ ಸನ್ಮಾನ್ಯ ನನಗೊಂದು ಮಾರ್ಗದರ್ಶನ ಅವರ ಸನ್ಮಾನ್ಯ ಅವರವರೇ ರಾಜ್ಯೋತ್ಸವ ತಗೊಂಡು ನನ್ನ ಈಗ 5 ಮಿನಿಟ್ ನನ್ನ ಪ್ಲಸ್ ಪಾಯಿಂಟ್ ಕೊಟ್ಟರು. ರಾಜ್ಯೋತ್ಸವ ತಗೊಂಡು ಎಲ್ಲ ಫೇವ್ರವರೇ, ಎಲ್ಲ ಪೂಜ್ಯ ಸ್ವಾಮಿಯವರೇ, ಎಲ್ಲ ಗಣ್ಯಾತಿಗರೇ, ಆಜಬ್ಬ ಇಂಜ ಬಡವ ಈಗಲೇ ಹೇಳಿದರು, ಫರೀದವರ ಮನೆಯಲ್ಲಿ ಕೂತ್ಕೊಂಡು ಒಂದು ಸರ್ಕಾರಿ ಶಾಲೆಯನ್ನು ಪಾತ್ರ ಮಾಡಿ 2020 ಸನ್ಮಾನ್ಯ ಫರೀದ್ ಅವರು ಇರುವಾಗ 28 ಮಕ್ಕಳನ್ನು ನನ್ನ ಶಾಸಕ ಫರೀದ್ ಅವರು ಒಂದು ಮದ್ರಸದಲ್ಲಿ ಸ್ಥಾಪನೆ ಆಗ ನಾನು ಆರ್ಡಿನರಿ ಕೋಶಾಧಿಕಾರಿ ಇದ್ದ 28 ಮಕ್ಕಳು ಸ್ಥಾಪನೆ ಮಾಡಿ 2001 STMC ಅಧ್ಯಕ್ಷರು ಮಾಡಿಬಿಟ್ಟಿದ್ದರು. ಇವತ್ತು ಅದರ ನಂತರ ನನಗೆ ಭಾಳ ಗೌರವ ಸಿಕ್ತು, ಭಾಳ ಇತ್ತು. ಇವತ್ತು ನಾನು ದೊಡ್ಡ ಕುರ್ಸು ತೆಗೊಳ್ಳುವಾಗ ದೊಡ್ಡ ಕುರ್ಸು ತೆಗೊಳ್ತಾ ಇದ್ದೇನೆ. ನನ್ನ 2004 ಸೆಪ್ಟೆಂಬರ್ 16 ತಾರೀಕಿಗೆ ಅದು ಕೂಡ IAS ಅಧಿಕಾರಿ ಜಿಲ್ಲಾ ಪಂಚಾಯತಿ CO ನನಗೆ ಶಿವಾನಂದ ಮೂರ್ತಿ ಇರುವಾಗ ಬಹುರೂಪ ಬಾಲೆಪುಣಿ ಪರಿಚಯ ಮಾಡಿಕೊಟ್ರು. ಆಗ 2013 ಸೆಪ್ಟೆಂಬರ್ 13 ತಾರೀಕಿಗೆ ನನ್ನ ಮನೆಗೆ ಬರುವಾಗ ಇಂಥದ್ದೊಂದು ಕುರ್ಸು ಕೂಡ ನನ್ನ ಮನೆಯಲ್ಲಿ ಇರಲಿಲ್ಲ. ಇಂಥದ್ದು ಕೂಡಲೇ ಆಗ ನಾನೇ ಎತ್ತಿಕೊಂಡೆ. ನನ್ನನ್ನು ಆ ದಿವಸದ ಅವರು ಬರೆಯದೇ ಇದ್ದರೆ ಗುರೂಪ ಬಾಲೆಪುಣಿ ನನ್ನ ಬರೆದವರು ವಸಂತಿಕಾಂತ ಪತ್ರಿಕೆಯಲ್ಲಿ ಕಿತ್ತಲ ಬುಟ್ಟಿಯಲ್ಲಿ ಅರ್ಧರ ಅಕ್ಷರ ಒಂದು ಬರೆಯುವ ಒಂದು ಲೇಖನ ಮನಸ್ಸು ಅದು ನನ್ನನ್ನು ಸ್ವಲ್ಪ ಬದಲಾವಣೆಗೆ ತಂತು. ಅದು ಇಡೀ ಎಲ್ಲ ನಂತರ ಅದೇ ವರ್ಷ ಜಿಲ್ಲಾ ರಾಜ್ಯೋತ್ಸವಕ್ಕೆ ಇವರು ಕಿಟ್ಟಿಗಳು ಸಿಕ್ತು. ರಾಜ್ಯೋತ್ಸವ ಕನ್ನಡ ಪಬ್ಬದ ವರ್ಷದಾಕ್ತಿ ಮಾಡಿದರು. ಅದರ ನಂತರ ಸನ್ಮಾನ್ಯ 2013 ಕಾಣ್ತದೆ ಜಿಲ್ಲಾ ಪಂಚಾಯತಿ ಉಪಾಧ್ಯಕ್ಷ ಆಗಿದ್ದರು. ಕರ್ನಾಟಕ ಸರ್ಕಾರ ರಾಜ್ಯೋತ್ಸವ ಕೊಟ್ಟು ನವಂಬರ್ 1 ನಾನು ಬೆಂಗಳೂರು ಸನ್ಮಾನ ತಗೊಂಡು ಹೋದರೆ ನವಂಬರ್ 2 ಜಿಲ್ಲಾ ಪಂಚಾಯತಿ ಉಪಾಧ್ಯಕ್ಷರು ನನಗೆ ಆಗ ಸತೀಶ್ ಕುಂಪಲ ಅವರು ಸನ್ಮಾನ ಮಾಡು. ಅವರು ಅವಿಧರಲ್ಲ 4 ಸಲ ಮಾಡಿದ್ರು. ನನ್ನ ಬಡವನ ಮನೆಗೆ ಕೂಡ ಬಂದಿದ್ದರು. ಇವತ್ತು ನನಗೆ ಮೊನ್ನೆ ಪದ್ಮಶ್ರೀ ದೇಶದ ಪ್ರಧಾನಮಂತ್ರಿ ಅವರು ರಾಷ್ಟ್ರಪತಿ ಅವರು ಪದ್ಮಶ್ರೀ ಸನ್ಮಾನ್ಯ ದೇಶದ ಪ್ರಧಾನಮಂತ್ರಿ ಇಷ್ಟು ಹತ್ತಿರ ನಿಲ್ಲೋ ನೋಕೈಸು ರಾಷ್ಟ್ರಪತಿ ಇಷ್ಟು ಹಸಿರು ಆಜಬ್ಬ ಬಡವ. ನನ್ನ ಮನೆಯಲ್ಲಿ ₹1 ಬೆಲೆ ಬಾಳು ಸೊತ್ತಿರಲಿಲ್ಲ. ಆ ಗುರಪ್ಪ ಬಾಲೆಪುಣಿ ಬರೆದಿದ್ದರೆ ಇವತ್ತು ಕೂಡ ನೋಡಿ ಇಷ್ಟು ಸುಂದರವಾದ ನಮ್ಮ ಇವತ್ತಿನ ದಿನದ ನೀವು ಹೇಳಿದರೆ ಈಗ ನನಗೆ ಇವತ್ತು ದಿನ ಕೂಡ ಈ ಸಾಕ್ಷಿ ಅಲ್ಲ ಅಂತ ಹೇಳಲಿಕ್ಕೆ ಇಷ್ಟಪಡ್ತೇನೆ. ಆದರೆ ನನ್ನ ಬಡತನ ಇನ್ನೂ ಇವತ್ತು ಕೂಡ ಹೋಗಿಲ್ಲ. ಇವತ್ತು ನನ್ನ ಕ್ರಿಶ್ಚನ್ ಅವ್ರ ಧರ್ಮದವರು ಮನೆ ಮಾಡಿಕೊಟ್ಟಿದ್ರು. ನನಗೆ ಮನೆಗೆ ಹೋಗೋ ದಾರಿ ಕೂಡ ಸನ್ಮಾನ್ಯ MP ಅವರು ನನ್ನನ್ನು ಮಾಡಿಕೊಟ್ಟರು. ಅಲ್ಲಿಂದ ದಿಲ್ಲಿ ಕಳಿಸೋರು MP ಅವರ ನಳಿಕುಮಾರ್ ಕಟ್ಟಿಲ್ಲ ಪಾತ್ರ ಎಷ್ಟಿದೆ ನಿಮಗೆ ಗೊತ್ತಿರ್ಬೋದು. ಆದರೆ ಮನೆ ಕೂಡ ಕಟ್ಟಿದರು. ಈಗ ನನಗೆ ಮೊನ್ನೆ ಕೂಡ ದೇಶದ ಪ್ರಧಾನಮಂತ್ರಿ ರಾಷ್ಟ್ರಪತಿಗಳು ನೋಡಿ ನನ್ನ ಮನೆಗೆ ಎಣಪ್ಪೆ ಅದೆಲ್ಲ ಕುഞ്ഞ് ಹಾಕಿ ಭಟ್ರು ಇವರು ಹೇಳ್ತಾರೆ ನನಗೊಂದು ಕೊಠಡಿ ಕೂಡ ಅವ್ರು ಫಸಿಕಾಗಿ ಮಾಡಿಕೊಟ್ಟಿದ್ದಾರೆ ಮನೆಯೆಲ್ಲ. ಆದರೆ ಅದು ನಾನೊಬ್ಬ ಸಾಮಾನ್ಯ ಮನುಷ್ಯ, ₹1 ಬೆಲೆ ಬಾಳ ಮನುಷ್ಯ ಅಲ್ಲ. ಇವತ್ತು ಇಷ್ಟು ದೊಡ್ಡ ವೇದಿಕೆಯಲ್ಲಿ ಈ ಶಿವರಾತ್ರಿ ಹಬ್ಬದ ದಿವಸದಲ್ಲಿ ನನಗೆ ನೀವು ಈ ಕುಂಪಲದ ಮಣ್ಣಲ್ಲಿ ನನಗೆ ಸನ್ಮಾನ ಮಾಡಿದರು. ನಿಮಗೆ ನಾನು ಎಲ್ಲರಿಗೆ ಅಧ್ಯಕ್ಷರಿರ್ಬೋದು ಸರ್ವ ಜನರಿಗೆ ಕೂಡ ನುಡಿಯಾಗಿದ್ದೇನೆ. ನನಗೆ ಇವತ್ತು ₹10 ಲಕ್ಷ ನನ್ನ ಕೋಟ ಶ್ರೀನಿವಾಸ ಪೂಜಾರಿ 10 ಲಕ್ಷದಲ್ಲಿ 10 ಲಕ್ಷದಲ್ಲಿ ಇವ್ರಿಗೆ 5 ಲಕ್ಷ ಕೊಡಬೇಕಿತ್ತು. ನಾನು ₹1 ಕೂಡ ಕೊಡಲಿಲ್ಲ. 10 ಲಕ್ಷದ ಒಂದು ಪಾತ್ರ ಎಷ್ಟಿದೆ ಅಂದರೆ ಇವ್ರಿಗೆ ಗೊತ್ತು. ಏನಕ್ಕಂದ್ರೆ ರೂಪಾಯಿ 8 ಆಣೆ 50 ಅಲ್ಲ. ಆದರೆ ಇವ್ರಿಗೆ ನಾನು ದೇವರ ಆಯುಸ್ಸು ಆರೋಗ್ಯ ಕೊಡಲಿ ಅಂತ ಆರಿಸ್ತೇನೆ. ಇವರು ನನಗೆ ಉಂಟಲ್ಲ, ನಾನು ಎಲ್ಲಿದ್ದರೂ ಕೂಡ ಅವರ ಮಾರ್ಗದರ್ಶನ 10 ಲಕ್ಷ ಬಿಡುಗಡೆ ಮಾಡುವಾಗ ಇವರ ಪಾತ್ರ ದೊಡ್ಡದು ನನಗೆ ಸಿಕ್ಕಿದೆ. ಆದರೆ ಇನ್ನೂ ಕೂಡ ನನ್ನಲ್ಲಿ PA ಕಾಲೇಜ್ ಆಗುವ ರಾಷ್ಟ್ರಪತಿಯವರ ಮೊನ್ನೆ ಕೂಡ ಮೊನ್ನೆ ಪ್ರೆಸ್ ಮೀಟಿಂಗಲ್ಲಿ ನನಗೆ ಒಂದು ಸನ್ಮಾನ ಇತ್ತು. ನಮ್ಮ ಮುಖ್ಯಮಂತ್ರಿ ನಮ್ಮ ಯಡಿಯೂರಪ್ಪಾಜಿಯಲ್ಲಿ ಸನ್ಮಾನ ಮಾಡಿ ವರ್ಗ ಬಂದವರು ಕೂಡ ನಾನು PEC ಮಾಡಿಕೊಡಿ ಅಂತ ಇನ್ನೇ ಕೂಡ ಹೇಳಿ ಕಳೆದವರ ಮಂಗಳವಾರ ಕಾಣ್ತದೆ. ಈ ಕಳೆದ ಮಂಗಳವಾರ ನಾನು ಬೆಂಗಳೂರಲ್ಲಿ ಒಂದು ಪ್ರೋಗ್ರಾಮ್ ಹೋಗಿದ್ದೆ. ಇದರೆಲ್ಲ ಗೊತ್ತಿತ್ತು. ಆದರೆ ನನಗೆ ಭಾಳ ಸಹಾಯ ಮಾಡಿದ ಜನ ಎಲ್ಲರೂ ಮಾಡಿದ್ದಾರೆ. ಅದರಲ್ಲಿ ಒಬ್ಬರು ಕೂಡ ಇವರು ನನ್ನ ಶಾಸಕರು ET ಖಾದರ್ ಇರ್ಬೋದು. ಆದರೆ ನಾನು ಎಲ್ಲರ ಹತ್ರ ಕೂಡ ಒಂದು ಅವಕಾಶ ಸಿಕ್ಕಿತ್ತು. ಇವತ್ತು ಈ ಕುಂಪಲ ಮಣ್ಣಲ್ಲಿ ನನಗೆ ಸನ್ಮಾನ ಮಾಡಿ ನಾನು ನಿಮಗೆ ಋಣಿಯಾಗಿದ್ದೇನೆ. ದೇವರು ಆಯುಸ್ಸು ಆರೋಗ್ಯ ಸುಖ ಸಂಪತ್ತು ಕೊಡಲಿ. ಮತ್ತು ನನಗೆ ನಿಮಗೆ ನಾನು ಎಂತಂತೂ ಅಭಾರಿಯಾಗಿದ್ದೇನೆ. ಎಲ್ಲಿಗೆ ನಮಸ್ಕಾರ. ಒಜಿ ತುಡಿತ ವಿದ್ಯಾರ್ಥಿ ಜನದ ತುರಿತನ ಪುನಜನ ಹರಜಬ್ಬೇರು ನನಾದ ಆರೋಗ್ಯಪೂರ್ಣ ಅದು ಉಪ್ಪಾಡು ಜವನೆರ್ಲಕನ ಉಪ್ಪಾಡು ಪನ್ಪುನ ಜನ ಆಶಯದ ಉರುಟು ಅರೆಗೆ ಸೊಲ್ಮೇಲೆ ಸಂದ ಒಂದು
ಆಜ ಬೆರೆಗೆ ನಮ್ಮ ಮಾತೆನಲ ಕುಂಪಲದ ನಾಗರಿಕರನ ಪರವಾದ ದುರ್ಗಾಪರಮೇಶ್ವರ ಕ್ಷೇತ್ರದ ಪರವಾದ ಉಡಲ್ದಿಂಜಿ ಸೋಲ್ಬೆಲೆನ ಸಂದ ಒಂದು